ॐ नमो भगवते वासुदेवाय। ॐ नमो नमो भगवते वासुदेवाय। ॐ नमो भगवते वासुदेवाय। ॐ नमो ॐ नमो भगवते भगवते वासुदेवाय। वासुदेवाय। ॐ नमो भगवते वासुदेवाय। ॐ ॐ नमो भगवते भगवते वासुदेवाय। वासुदेवाय। ॐ नमो भगवते वासुदेवाय। ॐ नमो भगवते वासुदेवाय। वासुदेवाय। नारायणं नमस्कृत्य नारायणं नारायणं नमस्कृत्य नमस्कृत्य नरं चैव नरोत्तमम् नरं चैव नरोत्तमम् देवीं सरस्वतीं व्यासं देवीं सरस्वतीं व्यासं सरस्वतीं व्यासं ततो जयमुदीरयेत्। ततो ततो जयमुदीरयेत्। जयमुदीरयेत्। नष्टप्रायेषु भद्रेषु नष्टप्रायेषु भद्रेषु भद्रेषु नित्यं भागवत सेवया नित्यं भगवत सेवया सेवया भगवति उत्तमा श्लोके श्लोके भक्तिर्भवति नैष्टिकी। भक्तिर्भवति नैष्ठिकी। हरे कृष्णा प्रभु। हरे कृष्णा हरे कृष्णवे ಮಾತೆರೆಗ್ಲ ಹರೇ ಕೃಷ್ಣ ಶ್ರೀ ಚೈತನ್ಯ ಚರಿತಾಮೃತ ಕ್ಲಾಸ್ ಬತ್ತನಂಚಿನ ಮಾತ ಭಗವದ್ ಭಕ್ತರೆಗ್ಲ ಹರೇ ಕೃಷ್ಣಂಚನಮ್ಮ ಶ್ರೀ ಚೈತನ್ಯ ಚರಿತಾಮೃತದ ಆದಿಲೀಲದ 4ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯದ ಪುದರೆ ಚೈತನ್ಯ ಮಹಾಪ್ರಭುನ ಅವತಾರ ರಹಸ್ಯತಮ ಪಂಡ ಅಂತರಂಗ ಕಾರಣ ಪಂಡ ರಹಸ್ಯತಮವೈನ ಕಾನ್ಫಿಡೆನ್ಷಿಯಲ್ ರೀಸನ್ಸ್ ಅವೇ ಕಾರಣ ಅಂಚದ ಎಟ್ ಮಸ್ತ್ ವಿಷಯ ಕಲ್ದ ಅಂಚದ ಮಸ್ತ್ ಪಂಡ ಚೈತನ್ಯ ಚರಿತಾಮೃತ ಮಸ್ತ್ ಪಂಡ ಮಸ್ತ್ ಉಚ್ಚ ಸರತ ಪಂಡ ಹೈ ಲೆವೆಲ್ ಪಂಡ ಬೇತೆ ಬೇತೆ ಅನ್ನ ಕೋಡೆನೆ ಪಂಡೆ ಬೇತೆ ಬೇತೆ ಶಾಸ್ತ್ರದ ಐವರ್ದ ಜಾಸ್ತಿ ಶಾಸ್ತ್ರದ ಉಲ್ಲೇಖ ಭಗವದ್ಗೀತದ ಶ್ಲೋಕ ಬರ್ಪುಣು ಭಾಗವತಂದ ಶ್ಲೋಕ ಬರ್ಪುಣು ವಿಷ್ಣು ಪುರಾಣ ಮಹಾಭಾರತ ಗರುಡ ಪುರಾಣ ಬ್ರಹ್ಮ ವೈವರ್ತ ಪುರಾಣ ಪದ್ಮ ಪುರಾಣ ಅದು ಬೇತೆ ಬೇತೆ ಸಂಹಿತ ಪೂರ ಇರ್ತಲ್ಲ ಪಂಡ ಉಲ್ಲೇಖ ಮಂತದ ನೆಟ್ ಪೂರ ಪಂತ ದೇವರನ ವಿಚಾರ ನಮಕ್ ಪುರ್ಲ ಅದು ಗೊತ್ತಾಗ್ಕೊಂಡು ಚೈತನ್ಯ ಚರಿತಾಮೃತಡ್ ಅಂಚನೆ ಮಧ್ವಾಚಾರ್ಯರ್ನ ವಿಶೇಷವಾದ ಚೈತನ್ಯ ಮಹಾಪ್ರಭುನ ವಿಷಯ ಚೈತನ್ಯ ಮಹಾಪ್ರಭುನ ಜೀವನದ ಬಗ್ಗೆ ಈ ಚೈತನ್ಯ ಚರಿತಾಮೃತ ನಮ್ಗೆ ವಿಶೇಷವಾದ ತೆರಿಪಾದ ಕೊರ್ಪುಂಡು ಅಂಚ ನಮ್ಮ ಇತ್ತ 4ನೇ ಅಧ್ಯಾಯಡುಲ್ಲ ಈ ಅಧ್ಯಾಯ ನಮ್ಮ ಕೋಡೆ 8ನೇ ಶ್ಲೋಕ ತೂತ 45 ಅದೇ 45 ಓಕೆ 45ನೇ ಶ್ಲೋಕ ಮುಟ್ಟ ತೂತ ಅಂಚದ ಅಲ್ತೀನಿ ಇತ್ತ ಕ್ಲಾಸ್ ನಮ್ಮ ಕಂಟಿನ್ಯೂ ಮನ್ಪುಗ ಅವೇ ಹರೇ ಕೃಷ್ಣ ಅಂಚದ ಒಂದು ಸೆಕೆಂಡ್ ನಾನು ಶೇರ್ ಮನ್ಪೆ ನಮ್ಮ ಲಾಸ್ಟ್ ಶ್ಲೋಕ ತೊಯ್ನೆ ಅವೇ ಕೋಡೆದ ಕ್ಲಾಸ್ ಅಂಚದ ಎನ್ನ ದೇಹನೆ ಇಡೀ ಸೃಷ್ಟಿಗ ನರು ಗಂಪುನು ಕೊರ್ಪುನಾಂಡಲ ರಾಧಾರಾಣಿನ ಅವಯವದ ಪರಿಮಳ ಎನ್ನ ಮನಸ್ಸಿನ ಹೃದಯನ ಸೊರೆಗೊಳ್ಳುಂಡು ಅಂತ ಅಂಚದ ಅವು ತೋದು ನಮ್ಮ ಈ ವಿಷಯ ತೋದಿತ್ತ ಅಂಚದ ಇದೇ ಪಂಡದಿತ್ತರ
ಎನರ್ದು ಇಡೀ ಸೃಷ್ಟಿ ಬೇತೆ ಬೇತೆ ರಸಲೆರ್ದು ಜಿಂಜಿದಂಡು ಆನ ಶ್ರೀಮತಿ ರಾಧಾರಾಣಿನ ಆಧಾರಾಮೃತ ರುಚಿನ ಯಾನ ಎನರ್ದವು ಯಾನ ಸೆಳೆಯಲ್ಪಡುವೆ ಅಂತ ಪಂಡ ಮುಲ್ಪ ಇಂಜಿನ ಪಂಡ ರಾಧಾರಾಣಿ ಇಂಚಿನ ಒಲ್ಲೇರು ಆರು ಕೃಷ್ಣನ ಟಾಪ್ ಮೋಸ್ಟ್ ಡಿವೋಟಿ ಅವೇ ಅಂಚದ ಕೃಷ್ಣ ಬೇತ್ಯತ್ ರಾಧಾರಾಣಿ ಬೇತ್ಯತ್ ಅದೇ ಕೆಲವರು ವಾದ ಅನ್ಕೊಂಡು ಆ ರಾಧಾರಾಣಿ ಈಗ ತಾನೇ ಮದಿಮೆ ಆತದೆ ಅದೇ ಅಂಚದ್ ಹೆಚ್ಚಿನಾಗ್ಲಿ ಕ್ವಶನ್ಗೆ ಏನು ಎಂಡಲಕ್ಕೆ ಏನು ಅಂಚತ್ತುಲೈತೆ ನಮ್ಮ ಬುದ್ಧಿದೊಟ್ಟಿಗೆ ಉದಾಹರಣೆಗೆ ಮದಿಮೆ ಆತ ಐಟ್ ಪಂಡ ಅರ್ಥ ಉಂಡೆ ನಮ್ಮನೆ ಬುದ್ಧಿ ಮದಿಮೆದ ಪಾತ್ರನೇ ಒಲ್ಪ ಬರ್ಪುಂಡು ಅದೇ ನಮ್ಮನೆ ಬುದ್ಧಿ ಐತೊಟ್ಟಿಗೆ ಮದುವೆದ ಪಾತ್ರ ಒಲ್ಪ ಬರ್ಪುಂಡು ಅಂಚದ ರಾಧಾರಾಣಿ ಬೇತೆ ಅತ್ತು ಕೃಷ್ಣ ಬೇತೆ ಅತ್ತು ಅಂಚಂದು ಚೈತನ್ಯ ಚರಿತಾಮೃತ ಸ್ಟಾರ್ಟಿಂಗ್ ಡೇ ಬರ್ತನೆ ಎಂತುಲೆ ಗೊಂಡ ಕುಡೋರ್ ತುಜವೆ ಸ್ವಲ್ಪ ಎನ್ನೆಟ್ಟೆ ಇಂದು ಪಾಡುವೆ ಅಂಚಿನ ಪಂಡ ವೇದ ಬೇಸರದವೆ ತುಲೆ ಚೈತನ್ಯ ಚರಿತಾಮೃತದ ಆದಿಲೀಲದ ಫಸ್ಟ್ ಅಧ್ಯಾಯ ಆಧ್ಯಾತ್ಮಿಕ ಗುರುನಕ್ಲು ದ ಸ್ಪಿರಿಚುವಲ್ ಮಾಸ್ಟರ್ಸ್ ಆಯ್ತು 5ನೇ ಶ್ಲೋಕದ ಫಸ್ಟ್ ಡೇ ಬರ್ತಂಡ ರಾಧಾ ಬೇತೆ ಕೃಷ್ಣ ಬೇತೆ ತುಲ್ ಇದು ಪೊರ್ಲುದ ಶ್ಲೋಕಂದು 2 ಸರಿ ರಿಪೀಟ್ ಆಗ್ತದೆ ನಿಜದಾದ ಪಂಪೇರು ಬಾರಿ ಪೊರ್ಲುದ ಶ್ಲೋಕ ಅವೇ ಕಲ್ತದಿಯೋಡ್ ಮಾತೆಲ್ಲ ರಾಧಾ ಕೃಷ್ಣ ಪ್ರಣಯ ವಿಕೃತಿರ್ ಹಲಾದಿನಿ ಶಕ್ತಿರಸ್ಮಾತ್ ಏಕಾತ್ಮಾನಂ ಅಪಿ ಭುವಿ ಪುರಾ ದೇಹ ಭೇದಂ ಗತೌ ತೌ ಚೈತನ್ಯಾಖ್ಯಂ ಪ್ರಕಟಮಧುನಾ ತದ್ವಯಂ ಚೈಕ್ಯಮಾಪ್ತಂ ರಾಧಾ ಭಾವದ್ಯುತಿ ಸುವಲಿತಂ ನೌಮಿ ಕೃಷ್ಣ ಸ್ವರೂಪಂ. The loving affair of Sri Radha and Krishna are transcendental manifestation of the Lord's internal pleasure-giving potency. ಅಂಚದು ಇಂಟರ್ನಲ್ ಪ್ಲೆಜರ್ ಗಿವಿಂಗ್ ಪೊಟೆನ್ಸಿ ನೆಕದಾದ ಪನ್ಪೆರು ರಾಧಾರಾಣಿ ಕೃಷ್ಣನ ಶಕ್ತಿ ಐಗೆ ಹಲಾದಿನಿ ಶಕ್ತಿ ಹಲಾದಿನಿ ಶಕ್ತಿ ಪಂಡನೆ ಪ್ಲೆಜರ್ ಪೊಟೆನ್ಸಿ ಪ್ಲೆಜರ್ ಪೊಟೆನ್ಸಿ ಪಂಡ ಕೃಷ್ಣಗ ಆನಂದ ಕೋರ್ನೆನೆ ಅರ್ಬೈದು ಅಂಚದು ಪನ್ಪೆರು ಆಲ್ದೋ ರಾಧಾ ಅಂಡ್ ಕೃಷ್ಣ ಆರ್ ಒನ್ ಇನ್ ದೇರ್ ಐಡೆಂಟಿಟಿ ಅಕಲು ರಡ್ಜಲ್ನ ಒರಿಯಂಡೆ and previously they separated themselves. Now these two transcendental identities have again united in the form of Sri Krishna Chaitanya. ಅಂದ್ರೆ ಚೈತನ್ಯ ಮಹಾಪ್ರಭು ಪಂಡ ರಾಧಾರಾಣಿನ ಮೂಡು ಬೈದನೆ ರಾಧೆನ ಭಾವಡ್ ಚೈತನ್ಯ ಮಹಾಪ್ರಭು ಇದನ್ನ ಅಂಚದ ಏಕಾತ್ಮಾನಂ ಅಪಿ ಭುವಿಪುರ ದೇಹ ಭೇದಂ ಗತೌತೋ ಅಂಚದ ಬಾಡಿ ಮಾತ್ರ ಬೇತೆ ಬೇತೆ ಅಂಡ ಅಕ್ಲು ವ್ಯಕ್ತಿ ಒರಿಯೇ ಅಂಚದ ಐ bowed on him who has manifested himself with the sentiment and complexion of Srimati Radharani although he is Krishna himself. ಅವೇ ಅಂಚ ಚೈತನ್ಯ ಮಹಾಪ್ರಭು ಅಂಚದ ಸಾಕ್ಷಾತ್ ಕೃಷ್ಣ ಆ ರಾಧಾರಾಣಿನ ಮೂಡು ಬೈತಾನೆ ಅಂಚದ ರಾಧಾರಾಣಿ ಬೇತೆ ಅತ್ತು ಕೃಷ್ಣ ಬೇತೆ ಅತ್ತ ಅಂಚ ಐಕೋಸ್ಕರ ನಮ್ಮ ಅಕಲ ಪುದರ್ ಒಟ್ಟಿಗೆ ತೆಪ್ಪೋದು ಪನ್ಪನೆ ರಾಧಾ ಗೋವಿಂದ ರಾಧಾ ಮಾಧವ ರಾಧಾ ಮದನ್ ಮೋಹನ ರಾಧಾ ಶ್ಯಾಮ ಸುಂದರ ರಾಧಾ ಕೃಷ್ಣ ಅವೇ ಇಂಚ ಶಾಸ್ತ್ರ ಪನ್ಮಂತು ಎಂದು ಫಸ್ಟ್ ಬತ್ತಂಡು ಒಂಜಿ ಶ್ಲೋಕನ ಮತ್ತು ಪಾದಿಲಿಲ್ಲ ಫಸ್ಟ್ ಚಾಪ್ಟರ್ ಅವೇ ಅಂಚದ 5ನೇ ಅಧ್ಯಾಯ ಬರ್ತಂಡು 4th ಚಾಪ್ಟರ್ಲ ನಮಗ್ ತುಯ್ಯ ಈ ವಿಷಯ ಏತನೇ 55ನೇ ಶ್ಲೋಕ ಸೇಮ್ ಶ್ಲೋಕ ರಿಪೀಟ್ ಆಗ್ತದೆ ಚೈತನ್ಯ ಚರಿತಾಮೃತ ಅವೇ ಅದೇ ನಮ್ಮ ತೂತೆ ಅನ್ನು ಇದೇನ್ ಪಂತೆಲ್ಲ ಬೊಕ್ಕ ಈ ವಿಷಯ ಮಾತಾಜಿಲವರ ಪಂತೆರು ಪ್ರಮಿಳಾ ಮಾತಾಜಿ ಎಕ್ಸ್ಪ್ಲೇನ್ ಮಂದೇರು ಅವೇ ಹರೇ ಕೃಷ್ಣ ಜೊತೆ ರಾಧಾ ಬೇತೆ ಅತ್ತು ಕೃಷ್ಣ ಬೇತೆ ಅತ್ತು ಅಕಲ್ ವ್ಯಕ್ತಿ ಒರಿಯೇ ಅಂಡ ಅಕಲ್ ಬೇತೆ ನೆಟ್ಟು ಅಂಚದ ಏಕಾತ್ಮಾನ ಭುವಿಪುರ ದೇಹ ಭೇದಂ ಗತೌತೌನ್ ಪಂತ
ಅಂಚದ ಬಾಡಿ ಬೇತೆ ಅಕ್ಲು ಉರಿನೆ ಅಂಚದ ಕೃಷ್ಣನನೇ ಶಕ್ತಿ ರಾಧಾರಾಣಿ ಹಲಾದಿನಿ ಶಕ್ತಿ ಭಗವಂತನ ಬೇತೆ ಬೇತೆ ಶಕ್ತಿ ಉಂಡು ಐನ್ ಮುಲ್ಪ ಸ್ಪಷ್ಟವಾದ ಅರ್ಥವಂತನೊಲಿ ಅಂಚದ ಐಟ್ ಮುಲ್ಪ ಪನ್ಪೇರ್ ಅಂಚ ನೆಕ್ಸ್ಟ್ ನಮ್ಮ ಶ್ಲೋಕ ತೂಕ 247 ಅಂಚ ತುಲೆಂದು ಈ ತತ್ವ ಉಂಡತೆ ಆ ಸುಲಭದ ಅರ್ಥ ಆಪುಜಿ ಅಂಚ ದೇವೇರ್ನ ವಿಷಯ ಕಲ್ಪನಾಗ ನಮಕ್ ಮಸ್ತ್ ಕನ್ಫ್ಯೂಷನ್ ಬರ್ಪುಂಡು ಗೊಂದಲ ಬರ್ಪುಂಡು ಅವು ದಾಯಂಚ ಅಂದು ದಾಯಂಚ ಸುಮಾರು ಆ ಸುಲಭಡಿ ಗೊಂದಲ ಪಿದೆ ಬರ್ರೆ ಆಪುಜಿ ಅಂಚದ ಆಂಡ ನಮ್ಮ ಕೇನೋಡು ಅದೇ ಸರಿಯಾಯಿನ ಮೂಲಾರ್ದ ನಮ್ಮ ಶ್ರವಣ ಮನ್ಪುಡು ಶಾಸ್ತ್ರದ ಮೂಲಕ ಅವೇ ಶಾಸ್ತ್ರದ ತೆರೆಯೋ ನೋಡಿಗೆ ಕೃಷ್ಣಲ ಭಗವದ್ಗೀತಾಡ್ ಓಲ್ಲ ಪಂತಿಜೇರು ಅರ್ಜುನ ನಿಕ್ ಮನಸ್ಸು ಬತ್ತಲೇಕ ಡೌಟ್ ಕ್ಲಿಯರ್ ಮನ್ಪ್ಲಾನ್ ಓಲ್ಲೆಜ್ ಭಗವಂತ ಗೀತಾರ ಸ್ಪಷ್ಟವಾದ ಪನ್ಪೇರು ತುಲೆ ವಿಶೇಷವಾದ 4ನೇ ಅಧ್ಯಾಯ ತೂಪುಂಡು ಸುಮಾರು ಜಾಗ ಪನ್ಪೇರು 4ನೇ ಅಧ್ಯಾಯ ಈತು ಜ್ಞಾನ ಕೊರ್ಪೇರು ಅರ್ಜುನ ನಾವು ಮಾತೆರೆಯಲ್ಲಿ ಗೊತ್ತುಂಡು ಅಧ್ಯಾಯದ ಪುದರೇದ ಅದೇ ದಿವ್ಯ ಜ್ಞಾನ ಅಂದ್ ಟ್ರಾನ್ಸಿಡೆಂಟಲ್ ನಾಲೆಜ್ ಪಂಡ ಅಂದ್ರೆ ನಮ್ಮ ಡ್ಯೂಟಿ ನಮ್ಮ ಮನ್ಪೋಡು ಅದೇ ನಮ್ಮ ಎಂಚ ಕೆಲಸ ಮನ್ಪೋಡು ನಮ್ಮ ಕೆಲಸ ಉಂದಾರೆ ಬಲ್ಲೆವೇ ಅಂಜ ನಮ್ಮ ಕೆಲವರೆ ಎನ್ನುವರೆ ಪೂರ ಬುಡ್ದು ಪೂಲ್ ದೇವಸ್ಥಾನ ಪೂದು ಅದೇ ಪಂಡ ಆ ಲೆವೆಲ್ ಇತ್ತನ ಓಕೆ ನಮಕ್ ಆಪುಂಡು ಅದೇ ನಮ್ಮ ಐಕ್ ಸೆಟ್ ಆತ ಅವು ಹೊರಣ್ಣೆ ಮಾತೆರೆಗಳ ಕೆಲವರು ಬತ್ತುಲ್ಲ ರಡ್ಡು ಮೋಜಿದೆ ಒಂಜು ರಡ್ಡು ವಾರ್ಡ್ ಬಲಿಪಿನಕ್ಲು ಉಂಡೆ ಅಂಚದ್ ಪಂಡ ನಮ್ಮ ಡ್ಯೂಟಿ ಎಂಚಿನೋಂಡು ರೆಸ್ಪಾನ್ಸಿಬಿಲಿಟಿ ಎಂಚಿನೋಂಡು ಐನ್ ನಮ್ಮ ಅನ್ಪೊಡೆ ಅವೇ ಐನ್ ಮಂತೊಂದು ಇತ್ತಲೆಗಂತುಲೆ ಪಂಡ ನಮ್ಮ ಹೆಚ್ಚ ಫ್ಯಾಮಿಲಿ ಇತ್ತಂಡಲ್ಲ ನಮ್ಮ ರೆಸ್ಪಾನ್ಸಿಬಿಲಿಟಿ ನಮ್ಮ ಮನ್ಪೋಡು ನಮ್ಮ ಡ್ಯೂಟಿ ಉಪ್ಪುಂಡು ಅವೇ ಮಾತೆರೆಗಳು ಒಪ್ಪುಂಡು ಮಾತಾಜಿ ಪ್ರಭುಜಿ ಜೋಕ್ಲು ಪೂರ ಅಂಚದ್ ಅಣ್ಣ ಐನ್ ಎಂಚ ಮನ್ಪೋಡಿಗೆ ಫಲಾಸಕ್ತಿ ಇಜ್ಜನೆ ಮನ್ಪೋಡಿಗೆ ತುಳಿ ಇಂಚ ಮನ್ಪುನೆ ಹಿಡ್ದು ನಮಕ್ ದಾದಾಪುಂಡು ನಮ್ಮ ಮನಸ್ಸು ದೇವೇರ್ನ ಕೈ ತಡಿಪೋಕೊಂಡು ಪಂಡ ಭಗವಂತ ಪನ್ಪೇರು 7ನೇ ಅಧ್ಯಾಯಡ್ಲ ಮೈ ಆಸಕ್ತ ಮನಾಪಾರ್ಥ ಅರ್ಜುನ ಎಂಡ ಆಸಕ್ತವಾಯಿನ ಮನಸ್ಸು ಇರ್ದು ಅಂಚ ನಮ್ಮ ಮನಸ್ಸು ನಮ್ಮ ಎಂಚಾಲ ದೇವೇಡ ಆಸಕ್ತಿ ಮನ್ಪೋಡು ಐತೆ ಕ್ಲಾಸ್ ಕೇನ ಮೂಲಕ ಅದೇ ಜಪ ಮನ್ಪುನ ಮೂಲಕ ಕಾಣೆ ಬೇಗ ಲಕ್ಕುನ ಮೂಲಕ ನಮ್ಮ ದಾದಾಪು ಮನಸ್ಸು ದೇವೇಡ ಆಸಕ್ತ ಅದೇ ಆಸಕ್ತಿ ಬರ್ಪು ನಮ್ಮ ಅಂಚದ ನಮ್ಮ ಕರ್ಮನ ಎಂಚ ಮನ್ಪೋಡು ಪನ್ಪೇರು ತುಲೆ ಏರು ಅಕ್ಕಲ ಕರ್ಮ ಫಲನ ಬುಡ್ತು ಕರ್ಮನ ಎಂಚ ಮನ್ಪೋಡಿಗೆ ಫಲತ್ತ ಅಪೇಕ್ಷೆ ದೀವನ್ನೇ ಮನ್ಪೋಡು ಪಂಡ ಇಂಚಿನ ಕರ್ಮ ಉಂಡತೆ ಅವು ನಮ್ಮನ್ನು ಶುದ್ಧಿ ಮನ್ಪು ಇಂಚ ನಮ್ಮ ಕರ್ಮ ಮಂತಂಡ ಆ ಕರ್ಮ ಹಿಡ್ದು ನಮ್ಮ ಶುದ್ಧ ಅಪ್ಪ ಕರ್ಮ ಮನ್ಪುಂದ ಶುದ್ಧೀಕರಣಗೋಸ್ಕರ ಕೆಲವರು ಅವೇನ್ ಕರ್ಮನೇ ಎಂದು ಒಂದ್ ಬೇಕಾರ್ ಒಲ್ಪಲ ಪಂತದಿ ಓ ಶಾಸ್ತ್ರ ಕರ್ಮ ಮನ್ಪೆರು ಅಲ್ಲಿ ಕರ್ಮನ ಎಂಚ ಮನ್ಪೋಡು ಕಲ್ಪಾದೇರು ಶಾಸ್ತ್ರ ಅಂಚ ತುಲೆ ಇತ ನಮ್ಮ ಪದ್ಮಪುರಾಣ ತುಂಡು ಪದ್ಮಪುರಾಣಡ್ ಒಂದು ಬಾರಿ ಪೊರ್ಲುದ ಶ್ಲೋಕ ಪಂಡ ಅವು ಶುದ್ಧ ಭಕ್ತಿದ ವರ್ಣನೆ ಮನ್ಪುಂಡು ಐಟ್ಲ ಕರ್ಮನ ಮಂತಿಜರ್ ಐಟ್ ದಾದ ಪನ್ಪೇರ್ ಪಂಡ ಅನ್ಯಾಭಿಲಾಷಿತ ಶೂನ್ಯ ಜ್ಞಾನ ಕರ್ಮಾದಿ ಅನಾವೃತಂ ಜ್ಞಾನಲ್ಲ ಕರ್ಮಲ್ಲ ಶೂನ್ಯ ಪಂತಿಜರ್ ಜ್ಞಾನ ಕರ್ಮನ ಶೂನ್ಯ ಮನ್ಪುಡು ಒಲ್ಲೆಚ್ ಅನಾವೃತಂ ಐಕ್ ಆವೃತ ಆಯರೆ ಬಲ್ಲೆವು ಅವು ದೇವರ ಖುಷಿ ಆಪುಲೆಕ್ ಒಪ್ಪೊಡಿಗೆ ಆ ಕರ್ಮ ಕೃಷ್ಣಾನುಶೀಲನಂ ಆನುಕೂಲೇನ ಕೃಷ್ಣಾನುಶೀಲಂ ಪಂಡ ದೇವರ ಖುಷಿ ಕೊರಪುಲೆಕ್ ಅಂಚಿನೇನ ಉತ್ತಮ ಭಕ್ತಿ ಅಂತ ಅನ್ಪೆ ಭಕ್ತಿರ್ ಉತ್ತಮಂ ಪದ್ಮಪುರಾಣ ಪಂಪಣಿಗೆ ಅವೇ ಅಂಚದ್ ನಮ್ಮ ಕರ್ಮ ಮನ್ಪು ನಮ್ಮ ಡ್ಯೂಟಿ ಮನ್ಪುನೆ ದಾಲ ತಪ್ಪಿಜ್ ಅಣ್ಣ ಡ್ಯೂಟಿನ ಎಂಚ ಮನ್ಪೋಡು ದೇವರ ಕಲ್ಪವನೆ ಭಗವದ್ಗೀತೆ ಹೆಚ್ಚ ಅವೇನೆ 2ನೇ ಅಧ್ಯಾಯ ತುಲೆ 3ನೇ ಅಧ್ಯಾಯ ತುಲೆ 4ನೇ ಅಧ್ಯಾಯ ತುಲೆ 5ನೇ ಅಧ್ಯಾಯ ತುಲೆ ಕರ್ಮದ ವಿಷಯ ಗೊಂದಲ ಅರ್ಜುನ ಅದೇ 3ನೇ ಅಧ್ಯಾಯ ಅವೇ ಕ್ವಶನ್ ಭಗವಂತೀರ ವರ ಬುದ್ಧಿ ಕಾಮ್ಯ ಕರ್ಮಡ್ಲ ಶ್ರೇಷ್ಠ ಏನಂದ ಈ ಯುದ್ಧ ತೊಡಗಿಸೋರಿ ಅಂದ ಯುದ್ಧ ಮನ್ಪುಂಡು ಅರ್ಜುನವನೇ ಕೇಂದ್ರ ಕೂಡ 4ನೇ ಅಧ್ಯಾಯ ಅದೇ ಅರ್ಜುನಕ್ಕೇನು ಭಗವಂತೀರ ವರ ಆ ಕರ್ಮನ್ ಬುಡೋಡನ್ ಪನ್ಪರು ಕೂಡ ಭಕ್ತಿ ಪೂರ್ವಕವಾಯಿನ ಕರ್ಮನ್ ಮನ್ಪೋಡು ಪನ್ಪರು ಹೆಂಗ್ ಹಿಂಗ್ ಇರೋರ ಕರೆಕ್ಟ್ ಪಲ್ಲೆ ಅದೇ ಅವೇ ನಮಕ್ ಅರ್ಥ ಆಗುದು ಅದೇ ಹೆಚ್ಚಿನಾಗ್ಲು ಪಂಡ ಇದನ್ನು ಮಿಸ್ಅಂಡರ್ಸ್ಟ್ಯಾಂಡ್ ಮಾಡ್ತಾರೆ ಅವೇ ಪಂಡ ಅವು ಸುಲಭ ಅರ್ಥ ಆಗೋದು ಮತ್ತೆ ಟೈಮ್ ಗೆತ್ತು ಮತ್ತೆ
ನಮ್ಮ ಎಡ್ಡೆ ಸಾಧನೆ ಅನ್ಕೊಂಡು ನಮಗೆ ಶುದ್ಧ ಅವಡು ಅಂಚದ್ ಭಗವಂತ ಪನ್ಪೇರು ಮುಳ್ಳು ವಿಶೇಷವಾದ ಏರ್ ಅಕಲ ಕರ್ಮದ ಫಲನ ಬುಡ್ದು ಭಕ್ತಿ ಪೂರ್ವಕ ಸೇವೆಡ್ ಕರ್ಮ ಮನ್ಪೇರು ಅಕಲ ಡ್ಯೂಟಿ ನಕಲ್ ಮನ್ಪೇರಿಗೆ ದೇವರು ಖುಷಿ ಅವಡು ಅದೇ ಹೋಯ್ ಕೆಲಸ ಅಂಚ ಮನವಾಡ ದೇವರ ಖುಷಿ ಅವಡು ಮನ್ಪೊಡಿ ಬೊಕ್ಕ ಅಂಚ ಮಂತದ್ ನಮ್ಮ ಈ ಕ್ಲಾಸ್ ಕೇನ್ನಾಗ ಅಪ್ಪಗ ಮಾತ್ರ ನಮಕ್ ದಾದಾಪುನು ವಿಷಯ ಅರ್ಥ ನಮ್ಮ ಭೌತಿಕದ ಆಧ್ಯಾತ್ಮಿಕ ಪ್ಲಾಟ್ಫಾರ್ಮ್ ನಮ್ಮ ಬರ್ಪ ನಮ್ಮ ಬುದ್ಧಿ ದಾದಾಪುನು ಇಂಚಿನ ಮೂಡು ನಮ್ಮ ಕೆಲಸ ಮಂತಂಡ ನಮ್ಮ ಬುದ್ಧಿ ತುಲೆ ಆಧ್ಯಾತ್ಮಿಕ ಆಪುಂಡು ದಾಯಪಂಡ ಭೌತಿಕ ಬುದ್ಧಿರ್ದು ಆಧ್ಯಾತ್ಮಿಕ ಸ್ತರನ ಅರ್ಥ ಮಂತುನೆ ಅಪ್ಪುಜಿ ಅದೇ ಆಧ್ಯಾತ್ಮಿಕ ವಿಷಯ ಅರ್ಥ ಅವನ ನಮ್ಮ ಬುದ್ಧಿಲ ಆಧ್ಯಾತ್ಮಿಕ ಅವಡು ಭೌತಿಕ ಬುದ್ಧಿ ಹಿಡಿದು ದೇವರೇನ್ ತೆರೆಯೋಣ ರಾಪುಜಿ ದೇವರೇನ್ ತೆರೆಯೋಣ ನಮ್ಮ ಬುದ್ಧಿಲ ಆಧ್ಯಾತ್ಮಿಕ ಅವಡು ಅದೇ ವಾತ್ ಸುಲಭ ಇಜ್ಜಿ ಅವೇ ಅಂಡ ನಮ್ಮ ಎಡ್ಡೆ ಒಂಜಿ ಸಂಪ್ರದಾಯಡ್ ಕನೆಕ್ಟ್ ಆಂಡ ಪೂರ ನಮಕ್ ವಿಷಯ ಗೊತ್ತಾಪುಂಡು ಅದೇ ಆಚಾರ್ಯರ್ನಕಲ್ ನಮಕ್ ಪಣದು ಕೊರ್ಪೆ ಅದೇ ಐಟ್ ನಮ್ಮ ಅರ್ಥ ಮಂತು ಲಂಚದ್ ತುಲೇತ್ ಪನ್ಪೇರು ಆಧ್ಯಾತ್ಮಿಕ ಜ್ಞಾನದ ಸಂಶಯ ನಾಶ ಮನ್ಪೇರ ಭೌತಿಕ ಜ್ಞಾನ ಪಂಡೇರ ಮಲ್ಪ ಫಿಸಿಕ್ಸ್ ಕಲ್ತದ ಸಂಶಯ ನಾಶ ಮನ್ಪೇರ ಪಂಡೇರ ದೇವೇರು ಕೆಮಿಸ್ಟ್ರಿ ಬಯಾಲಜಿ ಮ್ಯಾಥಮೆಟಿಕ್ಸ್ ಇಜ್ಜಿ ಅದೇ ಆಧ್ಯಾತ್ಮಿಕ ಜ್ಞಾನ ಅದೇ ಭಗವದ್ಗೀತೆ ಭಾಗವತಂ ಚೈತನ್ಯ ಚರಿತಾಮೃತ ಅದೇಂದು ಪೂರ ನಮ್ಮ ಕಲ್ಪ ಉಂಟು ಅಂಚದ ಇದೇನು ಈ ಜ್ಞಾನದ ಏರು ಸಂಶಯ ನಾಶ ಮನ್ಪೇರ ಸಂಶಯ ಪನ್ಪುನ ಮಲ್ಲ ಅಸುರ ಇತ್ತು ದೇ ಡೀಮನ್ ಅದೇ ಪ್ರಭುಪಾದ್ ಪನ್ಪೇರ ಭಗವದ್ಗೀತೆ ಪನ್ಪೇರ ಡೀಮನ್ಗೆ ಅಂಚ ದೇವೇರು ಐನ್ ನಾಶ ಮನ್ಪೇರ ಅಂಚದ ಎಂಚ ಅಕ್ಲು ಜ್ಞಾನ ಗೆತ್ತೋನ್ ಲೆಕ್ಕನೆ ಅಕ್ಲ ಡೌಟ್ ಪನ್ಪುನವು ನಾಶ ಆಪು ಅಕ್ಲು ವಾಸ್ತವಾದ ಆತ್ಮಡ್ ನೆಲೆಸಾದ ಉಪ್ಪೇರು ಪಂಡ ಅಕ್ಲೆ ಆ ಪ್ಲಾಟ್ಫಾರ್ಮ್ ಬರ್ಪೇರು ನಾನು ಈ ಶರೀರತ್ತೆ ನಾನು ಆತ್ಮ ಅಂಚ ಇಂಚಿನ ಮೂಡು ನಮ್ಮ ಇಂಚಿನ ಕೆಲಸ ಮಂತಲು ಉಂಡತೆ ಭಗವಂತ ಪನ್ಪೇರು ಇಂಚಿನ ಮನುಷ್ಯನ ಕರ್ಮ ಫಲ ಬಂಧಿಸವನಿಗೆ ಕರ್ಮದ ಬಂಧನನೇ ಇಂಚಿದೆ ತುಲೆಂದು ಟ್ರಿಕ್ ದೇವರ ಕಲ್ಪ ಅಂಚದ ಅರ್ಜುನಕ್ ಪನ್ಪೇರು ಅರ್ಜುನ ಇದಾದವನ್ ಪೊಡು ಅಜ್ಞಾನದ ನಿನ್ನ ಹೃದಯದ ಉದ್ಭವ ಆದಿಪ್ಪುನ ತುಲೆ ನಮ್ಮ ಹೃದಯದ ಪೂರ ಇತ್ತ ಅಜ್ಞಾನ ಬೇ ಜೀವನ ದುಃಖ ಬರ್ಪುನು ಕನ್ಫ್ಯೂಷನ್ ಉಪ್ಪುನು ಗೊಂದಲ ಉಪ್ಪುನು ಅವು ದಾಯಪಂಡ ಅಜ್ಞಾನ ಉಂಡು ಐಟ ಅರ್ಥ ಮಂತು ಓ ಇಂಕ ಅಜ್ಞಾನದ ಮುಕ್ತ ಅವಡು ಬಿಡುಗಡೆ ಅವಡತೆ ಎಡ್ಡೆ ಭಕ್ತರ್ನ ಸಂಘ ಮನ್ಪೊಡು ಅಂಚದ ಅಕಲ್ಡ ಎಡ್ಡೆಡ್ ಶ್ರವಣ ಮಂತ್ ವಿಷಯನ ಅರ್ಥ ಮಂತು ನೋಡು ಎಡ್ಡೆಡ್ ದೇವರ್ನ ನಾಮಸ್ಮರಣೆ ಮನ್ಪೊಡು ಕಾಣೆ ಬೇಗ ಲಕ್ಕೊಡು ಭಾಗವತಕ್ಕೆ ನೋಡು ಈ ತಿಂಗೊಳ್ದ ಭಾಗವತಕ್ಕೇನ ಅಂತೂ ಭಾರಿ ಪೊರ್ಲುಡು ವೈಟ್ ಪನ್ಪೇರು ಗೊತ್ತಂಡೆ ಬೃಹಣ್ಣಾರದಿಯ ಪುರಾಣ ಪನ್ಪೇರು ಭಾರಿ ಪೊರ್ಲುಡು ಪಂಡ ಈ ತಿಂಗೋಲು ಏರು ಭಾಗವತ ತುಲೆ ಯಾಪಲಕ್ಕೆ ನೋಡು ಅಂಚದ ಈ ತಿಂಗೋಲು ಮಾತ್ರಕ್ಕೆ ನೋಡು ದತ್ತು ನಮ್ಮ ಭಾಗವತಡ್ಲಕ್ಕೇನ್ ಬಾ ಏಕಾದಶಿ ದ್ವಾದಶಿ ತಾನಿ ಕೇಂಡ ಬೊಕ್ಕಲ ಫಲ ಅಂಚೆನೆ ಈ ತಿಂಗೋಲು ಅಧಿಕ ಮಾಸ ಬೊಕ್ಕ ಐತ ಏಕಾದಶಿ ದ್ವಾದಶಿ ಕೇಂಡ ಪನ್ನೋಡು ದೊಡ್ಡ ತುಳಿಯತ್ ಪನ್ಪೇರೆ ಅಂತೋಜ ಮಾತೆರೆಗ್ಲತೆ ಕೆಲವರು ದಾಯಿ ಇತ್ತು ಭಾಗವತನ ಗೊಬ್ಬೆ ಪಾಡ್ದು ದಾಯ ಪನ್ಪೇರಪ್ಪ ತುಳಿ ಅಧಿಕ ಮಾಸಡ್ ತುಲೆಂದು ಏರ್ ಪನ್ಪುನೆ ಬೇತೆರ್ಲತ್ ದೇವೇರು ಏರೆಗ್ ಪನ್ನೊಂದುಲ್ಲೇರು ನಾರದೇರು ಬೃಹಣ್ಣಾರದಿಯ ಪುರಾಣ ಭಗವಂತನೇ ಎರೆಗ್ ಪನ್ಪುನೆ ನಾರದೇರೆಗ್ ಪನ್ಪುನೆ ದಾದ ಪನ್ಪೇರು ಶ್ರೀಮದ್ ಭಾಗವತನ್ ಭಕ್ತಿರ್ದು ಶ್ರವಣ ಮನ್ಪುಡು ಅಧಿಕ ಮಾಸಡ್ ಅದೇ ಮಾತಾಡ್ಲ ಪನ್ಪನವ ಶ್ರದ್ಧಾ ಭಕ್ತಿಡ್ ಕೇಳಿ ಧ್ಯಾನ ಕೊರದು ಕೆಲವೊಂದು ಶ್ಲೋಕ ಪನ್ಪುನ ಆತು ಶ್ರದ್ಧಾ ಭಕ್ತಿಡ್ ಪನೋಡು ಅಂತಲೇ ಏನ್ ಪನೊಂದುಲ್ಲ ಪುರಾಣನೇ ಪನೊಂದುಂಡು ಬೇತೆ ಪುರಾಣ ಗ್ಲೋರಿಫೈ ಮನ್ಪು ಅದೇ ಅಧಿಕ ಮಾಸಡ್ ಶ್ರೀಮದ್ ಭಾಗವತನ ಭಕ್ತಿರ್ದ ಶ್ರವಣ ಮನ್ಪೊಡು ಈ ಪುಣ್ಯನು ಚತುರ್ಮುಖ ಬ್ರಹ್ಮಗಳ ವರ್ಣನೆ ಮನ್ಪರ ಸಾಧ್ಯ ಇಚ್ಚಿಗೆ ಬ್ರಹ್ಮಾಜಿಗ್ಲ ಪಂಡ ನೆತ ಪುಣ್ಯದ ಫಲ ಇಂಚಿನ ಪಂಡದ ವರ್ಣನೆ ಮನ್ಪರ ಸಾಧ್ಯ ಇಜ್ಜಿನ್ ದೇವರ ಪನ್ಪರ ಅಂಚದ ಪುರುಷೋತ್ತಮ ಮಾಸಡ್ 1,00,000 ತುಳಸಿ ದಲಡ್ದು ಶಾಲಿಗ್ರಾಮನ್ ಪೂಜೆ ಮನ್ಪಡ ದೇವರನ ಪೂಜೆ ಮನ್ಪಡ ತುಳಸಿ ಇರ್ತದೆ ಪೂರ ಪನ್ನೊಂದು ಪೋಪೆ ಇಂಚ ಮತ ಮಂತನ ಭಾಗವತಕ್ಕೇಂಡ ತುಳಸಿ ಇರ್ದು ದೇವರನ ಪೂಜೆ ಮಂತಂಡ ಸಿಂಹನ ತೂದು ಆನೆ ಇಂಚ ಪಲಾಯನ ಆಪುಂಡ
ಅಂಚೆನೆ ಪುರುಷೋತ್ತಮ ಮಾಸ ವ್ರತನ ಆಚರಿಸವನಕ್ಲೇನ್ ತೂದು ಯಮನೆ ಪೋಡಿದ್ ಪೋಪರಿಗೆ ಯಮನ ವಿಷಯನೇ ಇಜ್ಜಿ ಅಕಲ ಜೀವನ ಅವೇ ಯಮೇನ ಚರ್ಚಾ ಯಮರಾಜರ ಸುದ್ದಿ ಬರ್ಪು ಜಲ್ಪ ಅಂಚದು ಏತ್ ಪನ್ಪೆರ್ತುಲೆ ಪುರುಷೋತ್ತಮ ಮಾಸ ವ್ರತ ನೂದು ಯಜ್ಞರ್ದ ಅಧಿಕ ಪುಣ್ಯ ಪ್ರದವಾಯಿನವು ಪುರುಷೋತ್ತಮ ಮಾಸ ಉಂಡತೆ ಅಧಿಕ ಮಾಸ ಪನ್ಪವು ಭಯಂಕರ ಪುಣ್ಯ ಪ್ರದವಾಯಿನ ಪಡೆ ಇದೇನು ಶಾಸ್ತ್ರ ದಾದ ಪಂತೇರ್ ಪಂಡ ವ್ರತತ್ತ ರಾಜ ಅಂತಂತೆ ದಾಯಪಣಂದು ವರ್ಷವಲ್ಲ ಬರ್ಪುಜಿ ಮೂಜಿ ವರ್ಷ ಗೋರ ಬರ್ಪುಂಡು ನೆತ್ತ ಮಹಿಮೆ ಕೇಂಡಲೆ ಅವು ಐಕ್ ಓದುಪವನ ಇರ್ತದೆ ಏತಾಂಡು ಅದೇ ಮಾತಾಜಿ ಓದುಪವರೆ ಆಶಾ ಮಾತಾಜಿ ಅದೇ ಮಾತೆಲ್ಲ ಗೊತ್ತಾವಡು ವಿಷಯ ಅದೇ ಏರು ಮಾತು ಧ್ಯಾನ ಕೊರ್ದು ಕೇಳುವರೆ ಗೊತ್ತಿಜ್ಜಿ ಅಜ್ಜದ್ ಇದೇ ನಮ್ಮ ಕೇಂಡಲ ಕಲ್ತನ ಪಂಡ ಶ್ರವಣ ಮನ್ಪೊಡು ಪನ್ಪೇರು ರಿಪೀಟ್ ಪನ್ಪೇರು ನೆಟ್ ಲಾಸ್ಟ್ ಇಡ್ಲ ಬರ್ಪುಂಡು ದೇವರ್ನ ಬಗ್ಗೆ ನಮ್ಮ ಕೇನೋಡಿಗೆ ತಿರಿಯೊಂದೇ ಉಪ್ಪೋಡಿಗೆ ಅಪಗನೆ ನಮ್ಮ ಅಜ್ಞಾನ ದುಃಖ ದೂರಾಪನೆ ಇಜಿನ ನಮ್ಮ ಅಜ್ಞಾನಡೆ ಬೂರ್ದುಪ್ಪನ ದಾಲ ಸಾಧಿತು వచ్చి ಅಕ್ಲಂಚ ಪನ್ಪೇರೆ ಮಕ್ಲಿಂಚ ಪನ್ಪೇರೆ ಅಕ್ಲಿಂಚಿನ ಪನೊಂದುಪ್ಪೇರತೆ ಅಕ್ಲೆ ಬೇರೆ ದಾಲ ಬೇಲೆ ಇಜ್ಜಿ ಅದೇ ಐಟ್ ನಮ್ಮ ಮಂಡೆ ಹಾಲು ಪನ್ಪುನ ಅಗತ್ಯ ಇಜ್ಜಿ ಪನ್ಪುನಕಲ್ ಪಾಕ ಪನ್ಪೇರು ಅಕ್ಲೆಗೆ ದಾಲ ಬೇಲೆ ಇಜ್ಜಿ ಅದೇ ಅಕ್ಲೆಗೆ ಅವೇ ಅಕ್ಲೆ ಪಿದೈದಕ್ಲೆಗೆ ಅವೇ ಸುದ್ದಿ ಆ ರಾಜಕೀಯ ಈ ರಾಜಕೀಯ ಅವಲಂಚಾಣ್ ಮೂಲಿಂಚಾಣ್ ನಮ್ಮ ಅಂಚ ಪನ್ಪೇರು ಅಂಚದ್ ಭಗವಂತ ತುಲೆ ಅರ್ಜುನ ಪನ್ಪೇರು ಅರ್ಜುನ ಅಂಚಾಯ್ನೆಡ್ದಾವರ ಅಜ್ಞಾನಡ್ ನಿನ್ನ ಹೃದಯಡ್ ಉದ್ಭವ ಆದಿಪ್ಪುನ ನಮ್ಮ ಮಸ್ತ್ ಡೌಟ್ ಉಪ್ಪು ಅದೇ ಆ ಸಂದೇಹ ಮತ್ತೆ ಇಂಚ ದೂರ ಮನ್ಪೊಡಿ ಅಕ್ಕಳಕ್ಕೆಂದ ಅಕ್ಕಳ ಪಾಂಡದತ್ ಅದೇ ಭಕ್ತರ್ನ ಸಂಗಡ ಬರ್ತದ ಶಾಸ್ತ್ರನ ಶ್ರವಣ ಮಂತ್ ನಮ್ಮ ಡೌಟ್ಸ್ ನಮ್ಮ ಕ್ಲಿಯರ್ ಮನ್ಪುತ್ತೆ ಕ್ಲಾರಿಫೈ ಅದೇ ಬಾರಿ ನೋಡು ಇದನ್ ತೆರಿದ್ ಏರ್ ಮನ್ಪೇರು ಅಕ್ಳಿಗೆ ಮಾತ್ರ ಅದೇ ಈ ಧರ್ಮ ಹೆಚ್ಚಿನಗಳು ಬಾಯಿಡ್ ಮಾತ್ರ ಪನ್ಪುನ ಧರ್ಮ ಪಂಡ ಏರಿಗಳು ಗೊತ್ತು ಬಾಯಿಡ್ ಪನ್ಪುನ ಈಸಿ ಭಗವಂತನೇ ಪನ್ಪೇರು ಮಹಾಭಾರತಡು ಧರ್ಮಂ ತು ವಚನಂ ಶ್ರೇಯ ಧರ್ಮ ಜ್ಞಾನಂ ತು ದುಷ್ಕರಂ ಧರ್ಮ ಬಾಯಿಡ್ ಪನ್ಪುನ ಬಾರಿ ಎಡ್ಡೆ ಸುಲಭ ಆಡ ಧರ್ಮದ ಬಗ್ಗೆ ತಿರುವುನ ರಹಸ್ಯ ಅರ್ಥ ಮಂತುನತಿ ಬಾರಿ ಕಷ್ಟ ಅದೇ ಅಂಚೆ ಮಂತನೇ ಅಕ್ಲಿಗೆ ರಿಸಲ್ಟ್ ತಿಕ್ಕುನೆ ಏರೆಗ್ಲೈತೆ ಎತೋ ಜನ ದೇವಸ್ಥಾನ ಪೋಪೇರ್ ಅದೇ ದೇವಸ್ಥಾನಕ್ಕೆ ಪೋಪುನಕ್ಲೆ ಕಮ್ಮಿ ಇಜ್ಜಿ ನಮ್ಮ ಹಿಂದೂಸ್ತಾನ್ ಅದೇ ದಾಲ ಪರಿವರ್ತನದಾಯ ಪರಕೆ ಸಂದಾಯ ಪೋಪುನ ಹೆಚ್ಚಿನ ಅದೇ ಇಟ್ಟು ದೇವರೇನ್ ತಿರಿದು ದೇವರ ಪನ್ಪೇರ್ ಒರಿಯನ್ನ ಕೈತರಿ ಬರ್ಪುನಲ್ಲ ಬಂಗಾನ್ ಅದೇ ಅಂಚಿನಕ್ಲಿಗೆ ದೇವರ ಕಾತಂದು ಅದೇ ನಾನು ತಿರಿದು ಕೊಲ್ಲು ಅದೇ ಯಾನೇ ಬೋರ್ಡ್ ಪಂಡದ ಏರು ಬರ್ಪೆ ಅಂದ ಅಂಚಿನಕಲ್ ದೇವರಿಗೆ ಮಸ್ತ್ ಇಷ್ಟ ಅಂಚ ಬರ್ಪುನಕ್ಲ ಬಾರಿ ಕಷ್ಟ ಐಕ ನಮ್ಮ ತೆರಿಯೋಡು ಪನ್ಪುನ ಜೀವನ ದೇವರನ್ ತಿರಿವು ನೆಟ್ ನಮ್ಮ ಜೀವನನ ಸ್ಪೆಂಡ್ ಮನ್ಪೊಡಿ ಅದಕ್ಕೆ ನೋಡು ಕಲ್ಪೋಡು ದೇವರನ ಬಗ್ಗೆ ಏತ್ತು ಜ್ಞಾತ್ವ ಉದ್ದವ ಗೀತಡ್ಲ ಕೃಷ್ಣ ಪನ್ಪೇರು ತೆರಿದ್ ಏರೆ ನನ್ನ ಆರಾಧನೆ ಮನ್ಪೇರು ಅಕ್ಲೇ ನಿಜವಾಯಿನ ಭಕ್ತಗೆ ಅಕ್ಲೇ ಶ್ರೇಷ್ಠವಾಯಿನ ಭಕ್ತರಿಗೆ ಅದೇ ದೇವರನ್ ತೆರಿಯುನೇರ ಪ್ರಯತ್ನ ಮನ್ಪೇರು ಅದೇ ನಮ್ಮ ಪ್ರಯತ್ನ ನಮ್ಮ ಮನ್ಪೋಡು ಅದೇ ಪ್ರಯತ್ನ ಮಂತಿಜಿಂದ ಆಪುಜಿ ಅದೇ ದೇವರ್ಲ ತೂಪೇರು ಐಕ್ ತಕ್ಕನೆ ಆರ ಸ್ಯಾಂಕ್ಷನ್ ಮನ್ಪೇರು ನಮ್ಮಡೆ ಎತ್ತು ತುಡಿತ ಉಂಡು ಲೈಟ್ ಗೊಪ್ಪ ದೇವರನ ಬಗ್ಗೆ ಎತ್ತು ಕಲ್ಪೋಡು ತಿರಿಯೋ ನೋಡು ಐಕ್ ತಕ್ಕ ಅದೇ ಕೃಷ್ಣವೇನೆ ಗೀತಾಡ್ ಪನ್ಪುನೆ 4ನೇ ಅಧ್ಯಾಯದ 11ನೇ ಶ್ಲೋಕಡ್ ಏ ಯಥಾಮಾಂ ಪ್ರಪದ್ಯಂತೆ ತಾಂಸ್ತತೈವ ಭಜಾಮ್ಯಹಂ ಏರೆಂಕಿಂಚ ಶರಣಾಗತಿ ಆಪ್ರಿಯಾನ ಅಕ್ಲೆಗ್ ಅಂಚ ಅನುಗ್ರಹ ಮನ್ಪೇನ್ ಅದೇ ಅಂಚ ದೇವರನ ಕೃಪೆ ಆವಣ್ಣ ನಮ್ಮ ಪ್ರಯತ್ನಲ ಬೋಡು ಅದೇ ಎಕ್ಸಾಮ್ ಪಾಸ್ ಆವಡುಂಡು ಯಾನ್ ದಾಲ ಕಲ್ಪು ಯಾನ್ ಪ್ರಯತ್ನನೇ ಮನ್ಪುಜಿ ಆವೇ ಪಾಸ್ ಆಯ್ರೆ ಸಾಧ್ಯ ಅದೇ ಕೆಲವರು ಅಂಚ ಪಾಸ್ ಆವಡು ಯಾನ್ ದಾಲ ಪ್ರಯತ್ನ ನಮ್ಮ ಅನ್ಪೋಡು ನಮಗ್ ಗೊತ್ತಿಜಿ ಅಂದು ಪಣ ಭಗವಂತ ಭಗವದ್ಗೀತಾ ಪನ್ಪೇರು ಒಂದು ವಿಷಯ ಈರು ಪ್ರಯತ್ನ ಮನ್ಪೇರು ಉಂಡತೆ ಅಕ್ಳಿಗೆ ಸಕ್ಸಸ್ ಗ್ಯಾರಂಟಿ ಅಧ್ಯಾತ್ಮ ತುಲೆ ಬಾರಿ ಪೊಲ್ಲೋ ಶ್ಲೋಕ ಏನಿ ಅದೇ ಆಜಿನ ಅಧ್ಯಾಯ ತುಯರು ಆಜಿನ ಅಧ್ಯಾಯ ಕೃಷ್ಣ ಪನ್ಪೇರು ಬಾರಿ ಪೊಲ್ಲುದ ಪಾತ್ರ ಪನ್ಪೇರು ಭಗವದ್ಗೀತಾ ಪಂಡ ಯಾಪಲ ನಮ್ಮ ಇನ್ ಮೇಲುಕ್ ಪಾಡು ಐನ ಅರ್ಥ ಮಂತೋನು ಭಗವಂತ ಪನ್ಪೇರು ತುಲೆ ಭಗವದ್ಗೀತೆ ಪನ್ಪೇರು ಆಜಿನ ಅಧ್ಯಾಯ 36ನೇ ಶ್ಲೋಕ ಮನಸ್ಸುಗ ಕಡಿವಾನ ಪಾಡಂದನಾಗ ಆತ್ಮ ಸಾಕ್ಷಾತ್ಕಾರ ಕಷ್ಟ ಅಂತ
ಮನಸ್ಸು ಕಡಿವಾಣ ಪಾಡೋಡು ಅದೇ ಮನಸ್ಸನ್ನು ಕಂಟ್ರೋಲ್ ಮಾಡ್ತಾರೆ ಪ್ರಯತ್ನ ಮಾಡ್ಕೊಡತ್ತೆ ಅದಕ್ಕೋಸ್ಕರ ಅಭ್ಯಾಸ ಬೊಕ್ಕ ವೈರಾಗ್ಯವು ಅದೇ ಅಭ್ಯಾಸ ಪ್ರಾಕ್ಟೀಸ್ ಮಾಡ್ಬೋದು ಅದೇ ಎಂಚ ಇದೇ ಕ್ರಿಕೆಟರ್ಸ್ ನಕಲ್ ಮತ್ತೆ ಪ್ರಾಕ್ಟೀಸ್ ಮಾಡ್ತಾರೆ ಅದೇ ಆಗ್ಲಿ ಕೋಚ್ ಉಪ್ಪೇರು ಎಂಚ ಬಾಲ್ ಪಾಡೋಡು ಎಂಚ ಬ್ಯಾಟ್ ಪತ್ತೋಡು ಅಕ್ಲಿ ಪ್ರಾಕ್ಟೀಸ್ ಮಾಡ್ತಾರೆ ಪೊಕ್ಕಡೆ ಎಂಚ 6-4 ಹಾಕುದಿರು ಅತ್ ಪುದರ್ ಕಮಾವನೆ ಅವಳು ಸೀದ ಬತ್ತು ಖಾಲಿ ಬ್ಯಾಟ್ ಬತ್ತದತ್ತು ಅದೇ ಹಾಕಿ ಭಯಂಕರ ಮೆಹನತ್ ಬರ್ತಾರೆ ಅಂಚದ್ ನಮ್ಮ ಮೆಹನತ್ ಬರೋಡು ಅದೇ ಭಗವಂತ ಪನ್ಪೇರು ಅಂಚದ್ ಏರು ಮನಸ್ಸು ಕಡಿವಾನ ಪಾಡುಜೇರಿಗೆ ಅಕ್ಲಿಗೆ ಆತ್ಮ ಸಾಕ್ಷಾತ್ಕಾರ ಕಷ್ಟ ಅಂಚದ್ ಮನಸ್ಸು ನಮ್ಮ ಕಂಟ್ರೋಲ್ ಮನ್ಪೇರೆ ಪ್ರಯತ್ನ ಮನ್ಪೋಡು ಅಂತ ಪನ್ಪೇರೆ ಭಗವಂತ ಪನ್ಪೇರೆ ಮನಸ್ಸು ಭಯಂಕರ ಚಂಚಲ ಮನಸ್ಸನ್ನ ಕಂಟ್ರೋಲ್ ಮನ್ಪನ ಅದು ಸುಲಭ ಇಚ್ಚಿ ಅಂಡ ಭಗವಂತ ಪನ್ಪೇರೆ ಒಂಜಿ ಅಭ್ಯಾಸದ ವೈರಾಗ್ಯದ ಸಾಧ್ಯ ಅಂಡ ಏರ್ನ ಮನಸ್ಸು ಕಂಟ್ರೋಲ್ಡ್ ಉಂಡಾ ಅದೇ ನಮೈತೆ ಕ್ಲಾಸ್ ಕೇಂಡ ಜಪ ಮಂತನ ಮನಸ್ ಕಂಟ್ರೋಲ್ ಬರ್ತುನೆ ಫಸ್ಟ್ ಒಂದೇ ದಿನ ಬಂಗ ಬೊಕ್ಕ ಬೊಕ್ಕ ನಮಕೆ ಗೊತ್ತಾಪುನು ಅಂದ ದುಂಬುದೆಲ್ಲ ಕೆಜ್ಜಿ ತುಂಬೆಂಕ ಮಸ್ತ್ ಬೊರ್ಚಂದನೇ ಯೋಚನೆ ಬರುಂತು ಎಂಚೆಂಚಿನ ಎಲ್ಲಿ ವಿಷಯಕ್ಕೆ ಮತ್ತೆ ಮಂಡೆ ಇಚ್ಚವಂತು ಅಂತ ಅದೇ ಇತ್ತೆ ಮಸ್ತ್ ಚೇಂಜ್ ಆಗ್ತದೆ ಮತ್ತೆ ಒಂತೆ ಟೈಮ್ ತಗೊಂಡು ಸಡನ್ ಆಪುಜಿ ಭಕ್ತಿಡ್ ಬರ್ತನ 2-3 ತಿಂಗಳು ಬೋಡ ಆಪು ನಮ್ಮ ಅವೇ ಅಂಚದ್ ಅಂಡ ನಮ್ಮ ಸರಿಯಾಯಿನ ರೀತಿ ಭಗವಂತ ಪನ್ಪೇರ್ತುಲೆ ಏರು ಯೋಗ್ಯ ರೀತಿಡ್ ಪ್ರಯತ್ನ ಮನ್ಪೇರ ಅದೇ ಒಟ್ಟನಸೆ ಅದೇ ಯೋಗ್ಯ ರೀತಿದ ಅದೇ ಒಂಜಿ ಸಂಪ್ರದಾಯ ಬರ್ತದ ನಮಕ್ ಭಕ್ತನ ಸಂಗಡ ನಮಗ್ ಗೊತ್ತಾಪನೆ ಇಂಚ ನಮ್ಮ ಭಕ್ತಿನ ಪ್ರಾಕ್ಟೀಸ್ ಮನ್ಪೋಡು ಪಂಡದ್ ಕೊರ್ಪೇರ್ ಭಕ್ತರತೆ ಡೈಲಿ ಕ್ಲಾಸ್ ಕೇನ್ಲೆ ಜಪ ಮನ್ಪುಲೆ ಶ್ಲೋಕ ಪನ್ಲೆ ಅಧ್ಯಯನ ಮನ್ಪುಲೆ ಅದೇ ಇಂಚ ಮಂತಾನಾಗ ಅಕ್ಲು ಗ್ರಾಜುವಲಿ ಪಂಡ ಯೋಗ್ಯ ರೀತಿಡ್ ಪ್ರಯತ್ನ ಮನ್ಪುನ ಭಕ್ತರ್ನ ಸಂಗಡ ಬರ್ತದ ಅಂಚದ್ ಯೋಗ್ಯ ರೀತಿಡ್ ಏರ ಪ್ರಯತ್ನ ಮನ್ಪೇರ ಭಗವಂತ ಪನೊಂದುಲ್ಲೆ ತುಲೆ ಅಕ್ಲೆಗ್ ಯಶಸ್ಸು ಖಂಡಿತ ಅಂತ ಅಕ್ಲು ಸಕ್ಸಸ್ ಆಪನೆ ಗ್ಯಾರಂಟಿ ಅಕ್ಲು ಇತಿ ಮೇಮತಿ ಎಂದು ಪನ್ಪೇರು ಇತಿ ಮೇಮತಿ ಪಂಡ ನು ಎನ್ನ ಅಭಿಪ್ರಾಯ ತುಲೆ ದೇವರ್ನ ಅಭಿಪ್ರಾಯ ಎಂದು ಸಾಮಾನ್ಯ ವ್ಯಕ್ತಿನ ಅಭಿಪ್ರಾಯ ಸಾಕ್ಷಾತ್ ದೇವರ ಪನೊಂದುಲೇರ್ ಇತಿ ಮೇಮತಿ ಪಂಡ ಎನ್ನ ಅಭಿಪ್ರಾಯ ಅರ್ಜುನಂದು ಅಕ್ಲಿಗೆ ಸಕ್ಸಸ್ ಗ್ಯಾರಂಟಿ ನಮ್ಮ ಜೀವನದ ಸಕ್ಸಸ್ ಆಪನೆ 100% ದೇವರ ಪನ್ಪನೆ ಭಗವದ್ಗೀತೆ ಅದೇ ಅಂಚ ನಮ್ಮ ದೇವರನ ಬಗ್ಗೆ ತಿರಿಯುನೇರ ಪ್ರಯತ್ನ ಮನ್ಪೋಡು ಬಂಗ ಅದೇ ಕೆಲವರ ಅಂಚೆನೆ ಬಂಗ ಮಾಡದೆ ಬಲಿಪಾರ ಅಂಚೆ ಆಪಲೆ ಏನೇರ ಅದೇ ಕೃಷ್ಣ ಉಲ್ಲೇರ ಪೂರ ಸಾಧ್ಯ ಪ್ರಭುಪಾದ್ ಪನ್ಪೇರ್ ಇಫ್ ಕೃಷ್ಣ ಈಸ್ ದೇರ್ ಎವ್ರಿಥಿಂಗ್ ಇಸ್ ಪಾಸಿಬಲ್ ಕೃಷ್ಣ ನಮ್ಮೊಟ್ಟಿಗೆ ಉಳ್ಳೇರು ಅದೇ ಅವಾಗ ಪೂರ ಸಾಧ್ಯ ನಮಕು ಅಸಾಧ್ಯ ಪನ್ಪುನ ಒಲೆಚ್ ಅದೇ ಏಕೆ ಪನ್ಪ ಪ್ರಾರ್ಥನೆ ಮೂಕಂ ಕರೋತಿ ವಾಚಾಲಂ ಅದೇ ಬಾಯಿ ಬರನ್ನಕ್ಲ ಮಲ್ಲ ಸ್ಕಾಲರ್ ಅವರಿಗೆ ದೇವರ ಕೃಪೆ ಒಂಜಿ ಎಲ್ಲಿಯ ಕುಂಟೆ ಅದೇ ಮಲ್ಲ ಪರ್ವತನೇ ದಾಂಟದು ಕೊಡ್ತೇವೆ ಪಂಗುಂ ಲಂಗಯತೆ ಗಿರಿಂ ಯತ್ ಕೃಪಃ ತಮಹಂ ವಂದೇ ಪರಮಾನಂದ ಮಾಧವಂ ಭಗವಂತನ ಕೃಪೆ ದೈನ್ ಕೃಷ್ಣನೇ ಪನ್ಪೇರು ದೇವರ ಪನ್ನಂಚೆ ನಮ್ಮ ಕೇಂದ್ರ ನಮ್ಮ ಉದ್ಧಾರ ಆಪನೆ 100%. ಕೃಷ್ಣನೇ ಪನ್ಪೇರು ಭಗವದ್ಗೀತೆ 18ನೇ ಅಧ್ಯಾಯದ 58ನೇ ಶ್ಲೋಕ ತುಲೆ ಮಚ್ಚಿತ ಸರ್ವ ದುರ್ಗಾಣಿ ಮತ್ ಪ್ರಸಾದ ತರಿಷ್ಯಸಿ ಅರ್ಜುನ ಈ ಆನ್ ಪನ್ನಂಚಿನ ಕೇಂಡ ಜೀವನದ ಪೂರ ಅಡ್ಡಿ ಆತಂಕ ಹಿಡ್ದು ಎನ್ನ ಕೃಪೆ ಹಿಡ್ದು ಪಿದೈವರ್ ಪನ್ಪೇರು ದೇವರನ ಕೃಪೆ ಹಿಡ್ದು ನಮಕ್ ಪಿದೈವರು ಪೂರ ಎಂಚಿನ ಪ್ರಾಬ್ಲಮ್ಲ ನಮಕ್ ಮಲ್ಲ ಮುಂದೆ ಹಾಕುಜೀವ ಅವೇ ಅದಕ್ಕೋಸ್ಕರ ನಮ್ಮ ದೇವರನ ಬಗ್ಗೆ ಪೊರ್ಲು ಕೇನೋಡು ತೆರಿಯೋಣೋಡು ಅರೇನ ಅರ್ಥ ಮಂತೋನೇರ ನಮ್ಮ ಪ್ರಯತ್ನ ಮಂತು ಮತ್ತೆ ಅರೆ ರಿವಿಲ್ ಮನ್ಪಾವೇರ್ ನಮಕ್ ಪೂರ ಅರ್ಥ ಮನ್ಪಾವೇರ್ ಭಗವಂತನೇ ನಮಕ್ ಅರ್ಥ ಮನ್ಪಾವೇರ್ ಅಂಚತುಲೆ ಈ ಶ್ಲೋಕ ನಮ್ಮ ರಿಸೈಟ್ ಮನ್ಪುಗ 247 ದಾದ ಪನೊಂದುಲ್ಲೆ ಯದ್ಯಪಿ ಅಮಾರ ಸ್ಪರ್ಶ ಕೋಟಿ ಶೀತಲ ರಾಧಿಕಾರ ಕೋಟಿ ಇಂದು ಶೀತಲ ರಾಧಿಕಾರ ಶೀತಲ ಓಕೆ ರಾಧಿಕಾರ ಸ್ಪರ್ಶೆ ಅಮ ಕರೆ ಸುಶೀತಲ ನಾನು ರಡ್ಡು ಸರಿ ಪನ್ಪೇವೆ ಬೊಕ್ಕ ನಮ್ಮ ರಿಪೀಟ್ ಮನ್ಪೇವೆ ಈ ಶ್ಲೋಕನ ಯದ್ಯಪಿ ಅಮಾರ ಸ್ಪರ್ಶ ಕೋಟಿ ಇಂದು ಶೀತಲ ರಾಧಿಕಾರ ಸ್ಪರ್ಶೆ ಆಮ
करे सुशीतला यद्यपि अमरस्पर्शा कोटि इंदु शीतला ರಾಧಿಕಾರ ಸ್ಪರ್ಶೆ ಅಮ ಕರೇಶು ಶೀತಲ ಮಾತೆಲ್ಲ ಶ್ಲೋಕ ಪಲ್ಯನ್ ಮಾತೆಲ್ಲ ಅನ್ಮಿಟ್ ಮಾಡ್ತೇವೆ. ಹರೇ ಕೃಷ್ಣ. यद्यपि अमारस्पर्शा हरे कृष्ण. यद्यपि अमर स्पर्शा कोटि इंदु शीतला राधिकार स्पर्शे अमा करे सुशीतला यद्यपि आंडಲ ಅಮಾರ ಎನ್ನ ಸ್ಪರ್ಶ ಮುಟ್ಟುನತ ಕೋಟಿ ಇಂದು ಕೋಟಿ ಕೋಟಿ ಚಂದ್ರರ್ನಂಚನೆ ಶೀತಲ ತಂಪು ರಾಧಿಕಾರ ಶ್ರೀಮತಿ ರಾಧಾರಾಣಿನ ಸ್ಪರ್ಶೆ ಮುಟ್ಟು ನೆರ್ದು ಅಮ ಯಾನ್ ಕರೆ ಮನ್ಪೆ ಸುಶೀತಲ ಮಸ್ತ್ ತಣ್ಣಗೆ ಅಂಚದ ಭಗವಂತ ಪನೊಂದುಲ್ಲೇರು ಎನ್ನ ಸ್ಪರ್ಶ ಕೋಟಿ ಚಂದ್ರರ್ನ ಸ್ಪರ್ಶಲೆರ್ದು ಶೀತಲವಾಯಿನವು ಆಂಡಲ ಶ್ರೀಮತಿ ರಾಧಾರಾಣಿನ ಸ್ಪರ್ಶರ್ದು ಎಂಡ ನವೋಲ್ಲಾಸ ಉದಯಿಸೋಂಡು ರಾಧಾರಾಣಿ ಕೃಷ್ಣಗಾತ್ ಆನಂದಲು ಕೊಡ್ತಾರೆ. ನೆಕ್ಸ್ಟ್ ಶ್ಲೋಕ 248. ಓಕೆ, ಇದೆಲ್ಲ ಎರಡು ಸರಿ ಪಂಪೆ ಬೊಕ್ಕ ನಮ್ಮ ರಿಪೀಟ್ ಮನ್ಪುಗ. ಏ ಮತ ಜಗತೇರ ಸುಖೆ ಅಮಿ ಹೇತು ರಾಧಿಕಾರ ರೂಪ ಗುಣ ಅಮಾರ ಜೀವಾತು ಏ ಮತ ಜಗತೇರ ಸುಖೆ ಅಮಿ ಹೇತು ರಾಧಿಕಾರ ರೂಪ ಗುಣ ಅಮಾರ ಜೀವಾತು ಮಾತೆಲ್ಲ ಶ್ಲೋಕ ಪಲ್ಯವೇ. ಹರೇ ಕೃಷ್ಣ. मत जगते जगतेर सुते हमी ए मता जगतेर सुखे हमी हेतु ರಾಧಿಕಾರ ರೂಪ ಗುಣ ಅಮಾರ ಜೀವಾತು ಏ ಮತ ಇಂಚ ಜಗತ್ತೇರ ಇಡೀ ವಿಶ್ವದ ಸುಖೆ ಸಂತೋಷದ ವಿಚಾರಡ್ ಅಮಿ ಯಾನಾದುಲ್ಲೆ ಹೇತು ಕಾರಣ ರಾಧಿಕಾರ ಶ್ರೀಮತಿ ರಾಧಾರಾಣಿನ ರೂಪಗುಣ ಅಂಚದ ಸೌಂದರ್ಯ ಅಂಚನೆ ಗುಣಕ್ಕಳು ಅಮಾರ ಎನ್ನ ಜೀವಾತು ಜೀವಿಲನ ಅಂಚನೆ ಜೀವ ಅಂಚನೆ ಆತ್ಮಲಾದುಂಡು ಅಂಚದ ಮುಲ್ಪ ಪನ್ನೊಂದುಲ್ಲೇರು ಇಂಚ ಯಾನ್ ಇಡೀ ವಿಶ್ವದ ಸುಖಕ್ ಮೂಲ ಆಂಡಲ ಅದೇ ಭಗವಂತನೇ ಮಾತೆರೆಗ್ಲ ಆನಂದ ತಿಕ್ಕೊಂಡು ಅದೇ ಅಂಚದ ನಮ್ಮ ದೇವೇರ್ನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮಂತಿಜಿನ ಏರೆಗ್ಲ ಈ ಜಗತ್ತರ ಸುಖ ತಿಕ್ಕರೆ ಸಾಧ್ಯನೇ ಇಚ್ಛೆ ಅವೇ ನಿಜವಾಯಿನ ಸುಖ ತಿಕ್ಕೊಂಡ ರಿಯಲ್ ಹ್ಯಾಪಿನೆಸ್ ಭಗವದ್ಗೀತೆಡೆ ಪಂಪರೆ ಕೃಷ್ಣ 2ನೇ ಅಧ್ಯಾಯಡೆ ಬರ್ಕೊಂಡು ಎಂಬೊಂಡ ಶ್ಲೋಕ ತೋಜಾವೆ ಮಾತೆರೆಗ್ಲ ಭಗವದ್ಗೀತೆನೆ ಪನ್ಪುಂಡು ಅದೇ
ಭಗವದ್ಗೀತೆ ನಮ್ಮ ಬೇಸಿಕ್ ಅದೇ ಫಸ್ಟ್ ನಮ್ಮ ಆಧ್ಯಾತ್ಮಿಕ ಜೀವನದ ವಿಷಯ ನಮಗೆ ತೆರಿಪಾದ ಕೊರ್ಪುನ್ನೇ ಭಗವದ್ಗೀತೆ. ಅಂಚದು ಆ ಭಗವದ್ಗೀತೆಡ್ ಸ್ಪಷ್ಟವಾದ ಪನ್ಪೆರ್ ದಾದಪಂಡ ತುಲೆ ಅಜಿಪ್ಪತ್ತಾಜಿನ ಶ್ಲೋಕ 2ನೇ ಅಧ್ಯಾಯದ ಅಂಚ ದೇವರನ ಕೃಪಾ ಆಂಡ ನಮ್ಮ ಪೂರ ದುಃಖಡ್ಲ ನಮ್ಮ ಬಿಡುಗಡೆ ಅಪ್ಪ ಅಂಚಿನ ಮನುಷ್ಯನ ಬುದ್ಧಿ ಯಾಪಲ ಸ್ಥಿರ ಆದುಪ್ಪುಂಡು ಅವು ವಿಚಲಿತ ಆಪುಜಿ ಅಂಡ ಈ ಅಜಿಪ್ಪತ್ತಾಜಿನ ಶ್ಲೋಕ ಪನ್ಪುನ್ 2ನೇ ಅಧ್ಯಾಯದ ಭಗವದ್ಗೀತೆಡ್ ನಾಸ್ತಿ ಬುದ್ಧಿರಯುಕ್ತಸ್ಯ ನ ಚ ಯುಕ್ತಸ್ಯ ಭಾವನಾ ನ ಚ ಭಾವಯತಾ ಶಾಂತಿ ಅಶಾಂತಸ್ಯ ಕುತ ಸುಖಂ. ಕೃಷ್ಣ ಪ್ರಜ್ಞೆಡ್ ಪರತ್ಪರನೊಟ್ಟಿಗೆ ಪರತ್ಪರ ಪಂಡ ಭಗವಂತನೊಟ್ಟಿಗೆ ಸಂಬಂಧನ ಪಡೆವಂದ ನಾಯಕ ಲೌಕಿಕ ಅಲೌಕಿಕ ಬುದ್ಧಿಶಕ್ತಿ ಅವಡು ಪಂಡ ಆಧ್ಯಾತ್ಮಿಕ ಬುದ್ಧಿವಂತಿಗೆ ಆಡಪ್ಪುಜಿಗೆ ಭೌತಿಕ ಬುದ್ಧಿ ಇರ್ದು ಜೀವನ ದಾಳ ಮನ್ಪರೆ ಹಾಪುಜಿ. ಅದೇ ಭೌತಿಕ ಬುದ್ಧಿವಂತಿಕೆ ಇರ್ದು ಕಾಸು ಕಮಾವುಜಿ ಲೈಫ್ ಪ್ರಾಬ್ಲಮ್ಸ್ ಮತ್ತೆ ಫೇಸ್ ಮನ್ಪರೆ ಹಾಪುಜಿ. ಅದೇ ಆಯ್ನ ಬಿಸ್ನೆಸ್ ಮೈಂಡ್ ಬತ್ತೊಂದು ಅದೇ ಪ್ರಾಬ್ಲಮ್ಸ್ ಅಲ್ಪ ಸಾಲ್ವ್ ಮನ್ಪೆ ಏತೋ ಜನ ಸೂಸೈಡ್ ಮನ್ಪುಡು ಏತೇತು ಕಾಸು ಉಂಡು ಎಂಚಿಂಚಿನ ಉಂಡಾಕಲ್ಡ ಅದೇ ಪೂರ ಉಂಡು ಆಂಡಲ್ಲ ಜೀವನ ದಾಲ ಹಾಪುಜಾಕಲು ಡಿಸ್ಟರ್ಬ್ ಆಪೇರು ಸೂಸೈಡ್ ಮನ್ಪೇರು ಎಲ್ಲೆಲ್ಲಿ ಆ ಪ್ರಾಬ್ಲಮ್ ದಾಲ ಉಪಯೋಜಾಕಲು ಅದೇ ಎಲ್ಲೆಲ್ಲ ಪ್ರಾಬ್ಲಮ್ ಅದಕ್ಕೋಸ್ಕರ ದೇವರ ಪನ್ನೊಂದು ಇರ್ತಲೆ. ಅದೇ ಭಗವದ್ಗೀತೆ ಎತ್ತು ಪೂರ್ಲು ನಮ್ಗೆ ತೆರಿಪಾದ ಕೊರ್ಪು ನಮ್ಮ ಒಂದೊಂದು ವಿಷಯ ಆತ ಶ್ರದ್ಧೆಡ್ ಕೊರ್ದು ಧ್ಯಾನ ಕೊರ್ದು ಅವೇ ಕ್ಲಾಸ್ ಬತ್ ಕೇಂಡ ಅರ್ಥ ಆಪುದು ನಮಾಂಡ ಇಂಚ ಸೀದಾ ಟ್ರಾನ್ಸ್ಲೇಷನ್ ತೂದುಕೋ. ಅದೇ ಅಂಚದ ಒಂಜೊಂಜೆ ಶ್ಲೋಕಡ್ ಎತ್ತು ಸೂಕ್ಷ್ಮ ವಾಯ್ನ ವಿಷಯ ಉಂಟು ಇದೇ ನಮ್ಮ ಅರ್ಥ ಮಾಡ್ತೇವೆ. ಅದೇ ಅವು ಭಕ್ತರ್ನ ಸಂಗಡ ಮಾತ್ರಗೆ ವಿಷಯ ಅರ್ಥ ಆಪನೆ ಭಗವದ್ಗೀತಾ ಪೊರ್ಲು ಓಲ್ಲ ಪೋದು ಕೇಂಡ ಎಂಚ ಕೇಂಡ ದಾಲ ಕಡೆ ಮೊದಲು ಗೊತ್ತಾಗ್ತದೆ ನಮಗೆ. ಅಂಚದ ಭಗವಂತ ಭಾರಿ ಸ್ಪಷ್ಟವಾದ ಮುಲ್ಪ ಭಗವದ್ಗೀತೆ ಪನ್ನೊಂದುಲ್ಲೇರ ದೇವರನೊಟ್ಟಿಗೆ ಸಂಬಂಧನ ಪಡೆ ಅಂದನಾಗ ಸಂಬಂಧನ ಇರ ಸ್ಥಾಪನೆ ಮಂತೀಜರು ಬಿಲ್ಡ್ ಮಂತೀಜರು ರಿಲೇಶನ್ಶಿಪ್ ಅಲೌಕಿಕ ಬುದ್ಧಿಶಕ್ತಿಲಿ ಒಪ್ಪುಜೇಕಂಡ ಅಲೌಕಿಕ ಭೌತಿಕತ್ ಮುಲ್ಪ ಪನ್ಪುನೆ ಅಲೌಕಿಕ ಲೌಕಿಕತ್ ಅಲೌಕಿಕ ಪಂಡ ಆಧ್ಯಾತ್ಮಿಕ ಬುದ್ಧಿಶಕ್ತಿ ಯಾವಡ್ ಸ್ಥಿರವಾಯಿನ ಮನಸ್ಸಾವಡ್ ಅಕ್ಲೇಟ ಸ್ಥಿರವಾಯಿನ ಮನಸ್ಸು ಪೂಜಾಕಲ ಮನಸ್ಸು ಯಾಪಲ ಚಂಚಲ ಅದೇ ಅಕ್ಲೆ ನಂಬೇರ್ನೇ ವರ್ಪೂಜಿ ಇನ್ನಿತ್ತರಕ್ಲೆ ಎಲ್ಲ ಎಂಚಾವೇರ ಪನೇರ ಸಾಧ್ಯ ಇತ್ತು. ಅದೇ ಅಂಚದ್ ಇಂದು ಇಜ್ಜಂದೆ ಶಾಂತಿ ಇಜ್ಜೆ ಆಯ್ತು. ಅದೇ ಶಾಂತಿ ಇಜ್ಜನ್ನಾಗ ಸುಖ ಒಲ್ಪ ಅಂತ ಅಶಾಂತಸ್ಯ ಕುತ ಸುಖಂ ಪನ್ಪ ಜೀವನ ಸುಖ ಸುಖ ಬೋಡು ಪನ್ಪೆ ಅದೇ ಜನಕ್ಕೆ ಸುಖ ಬೋಡು ಶಾಂತಿ ಬೋಡು ನೆಮ್ಮದಿ ಬೋಡು ಆಯ್ಕೆ ದೇವರನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮನ್ಪುಡತ್ತೆ ಸಂಬಂಧ ಸ್ಥಾಪನೆ ಮಂತ ನಮಕ್ ದಾದ ಬರ್ಪುಡು ಬುದ್ಧಿ ಬರ್ಪುಡು ಅಲೌಕಿಕ ಬುದ್ಧಿ ಆಧ್ಯಾತ್ಮಿಕ ಬುದ್ಧಿ ಬರ್ಪುಡು. ಅದೇ ಆಧ್ಯಾತ್ಮಿಕ ಬುದ್ಧಿ ಬತ್ತನ ಮನಸ್ಸು ಯಾಪಲ ಸ್ಥಿರ ಆಪುಡು ಆಧ್ಯಾತ್ಮಿಕ ಬುದ್ಧಿ ಇತ್ತಿನ ವ್ಯಕ್ತಿನ ಲಕ್ಷಣ ಅಡದೆ ಗೊತ್ತಾಗ್ತದೆ ಐನ್ ಚೊಪ್ಪೆ ಅದೇ ಆಯ್ನ ನಡವಳಿಕೆ ಬಿಹೇವಿಯರ್ ಮಸ್ತ್ ಆಗ ಪೂರ ಗೊತ್ತುಪುಂಡು 2 ಇಂಚ ಪಾತೆರಡು ಇಂಚ ರಿಲೇಷನ್ ಬಿಲ್ಡ್ ಮನ್ಪೋಡು ಪೂರ ವಿಷಯ ಗೊತ್ತುಪೋಡು ಏರ್ಲ ಪಣಿಸ್ಕೊರೋಡು ವೈಕ್ ನಮ್ಮ ಬುದ್ಧಿ ಆಧ್ಯಾತ್ಮಿಕ ಅವಡಿದೇನೆ ಕೃಷ್ಣ ಪನ್ಪನೆ ಮೂಜಿನ ಅಧ್ಯಾಯಡ್ಲ ತುಲೆ ಲಾಸ್ಟ್ ಮೂಜಿನ ಅಧ್ಯಾಯಡ್ ತುಂಡ ಭಗವಂತ ಪನ್ಪೆರ್ ಆಧ್ಯಾತ್ಮಿಕ ಬುದ್ಧಿವಂತಿಕೆ ಇರ್ತ ಅಂಚ ನಿನ್ನ ಶತ್ರು ಆಯ್ನ ಕಾಮನಿ ಗೆಲ್ಪೋಡು ಪನ್ಪೆರ್ ಭೌತಿಕ ಬುದ್ಧಿ ಇರ್ದು ಎತ್ತ ಭೌತಿಕ ಜ್ಞಾನ ಗೆತ್ತೊಂದ್ಲ ನಮ್ಮ ಶತ್ರು ನಮ ಗೆಲ್ಪರ ಹಾಪುಜಿ ನಮ್ಮ ಕಾಮ ಕ್ರೋಧನೆ ನಮ ಗೆಲ್ಪರ ಹಾಪುಜಿ. ಈಗ ನಮ್ಮ ಆಧ್ಯಾತ್ಮಿಕ ಬುದ್ಧಿವಂತಿಕೆ ಬರೋಂಡ ನಮಕ್ ಶಾಸ್ತ್ರದ ಜ್ಞಾನ ಬೋಡು ದೇವರನ ಬಗ್ಗೆ ಕೇನೋಡು ಕಲ್ಪೋಡು ತೆರಿಯೋಡು ಅಂಚಾನ ನಮ್ಮ ಬುದ್ಧಿ ಅಲೌಕಿಕ ಆಪುಂಡು ఒక ಮನಸ್ಸು ಸ್ಥಿರ ಆಪುಂಡು ಅಂಚ ಮನಸ್ಸು ಸ್ಥಿರ ಆಂಡನೆ ಶಾಂತಿ ತಿಕ್ಕು ಮತ್ತೆ ಯೋಗಿ ನಕಲ ಮನಸ್ತುಲೆ ಆಜನೇ ಅಧ್ಯಾಯ ಪನ್ಪೆರ ಪ್ರಶಾಂತ ಮನಸಂಯೇನಂ ಯೋಗಿನಂ ಸುಖಮುತ್ತಮಂ ಉಪೇತಿ ಶಾಂತರಜಸಂ ಬ್ರಹ್ಮಭೂತಂ ಅಕಲ್ಮಷಂ. ಒಂಜಿ ದೇವೇಡ ಮನಸ್ಸು ಉಂತಾಯಿನ ಯೋಗಿ ಪ್ರಶಾಂತ ಮನಸ್ಸು ಪಣ ಆಗ ಆಧ್ಯಾತ್ಮಿಕ ಆನಂದ ತಿಕ್ಕು ಉಪೇತಿ ಶಾಂತ ರಜಸಂ ರಜೋಗುಣ ಶಾಂತ ಆಯ್ನ ಅದೇ
ಅಂಚದಾಗಲು ಪೂರ ಪಾಪಡ್ಲ ಬಿಡುಗಡೆ ಆಗ್ತಾರೆ ಪೂರ ಬಾರಿ ಪೊರ್ಲು ವರ್ಣನೆ ಮನ್ಪುನು ಭಗವದ್ಗೀತಾ. ಅಂಚದ ನಾವು ಸುಖ ಬೋಡು, ಶಾಂತಿ ಬೋಡು, ನೆಮ್ಮದಿ ಬೋಡು ಪನ್ಪ ಐಕೋಸ್ಕರ ನಮಕ ಅಲೌಕಿಕ ಬುದ್ಧಿ. ಅಲೌಕಿಕ ಬುದ್ಧಿ ಇರ್ದೆ ನಮ್ಮ ಮನಸ್ಸು ಸ್ಥಿರ ಆಯರ ಸಾಧ್ಯ. ಭೌತಿಕ ಬುದ್ಧಿ ಇರ್ದ ನಮ್ಮ ಎತ್ತು ಇಂಚಿನ ಕಲ್ತದ ಅದೇ ಭೌತಿಕ ಏತು ಶಿಕ್ಷಣ ಪಡೆಯಲೆ ಏಟಿ ಇತ್ತಂದೇ ಉಂಟು. ಅಂಚದ ಮುಲ್ಪ ಪನೊಂದು ಲೇರು ಭಗವಂತ ಯಾನ ಐಕೋಸ್ಕರ ಇದನ್ನು ತಿಳಿಪಾಯನೆ ಪಂಡ ಯಾನ್ ಇಡೀ ವಿಶ್ವದ ಸುಖಕ್ಕೆ ಮೂಲ ಆಂಡಲ. ಅದೇ ಭಗವಂತನೇ ಇಡೀ ವಿಶ್ವದ ಸುಖಕ್ಕೆ ಮೂಲ. ಇಂಚದೇರು ಭಗವಂತನೊಟ್ಟಿಗೆ ಸಂಬಂಧ ಸ್ಥಾಪನೆ ಮಂದಿರ ಅಕ್ಲೆಗೆ ನಿಜವಾಯಿನ ಸುಖ ತಿಕ್ಕುನು. ಅಂಚದ ಅಡ ಶ್ರೀಮತಿ ರಾಧಾರಾಣಿನ ರೂಪ ಅಂಚನೆ ಗುಣ ಲಕ್ಷಣಲು ಎನ್ನ ಜೀವ ಅಂಚನೆ ಆತ್ಮ ಆದುಂಡು. ರಾಧಾರಾಣಿನ ಗುಣ ರೂಪ ಬೊಕ್ಕ ಗುಣಲಕ್ಷಣ ಆರ್ನ ಜೀವ ಬೊಕ್ಕ ಆತ್ಮ ಅದು. ನಿಂಗೆ ನೆಕ್ಸ್ಟ್ ಶ್ಲೋಕಗ ನಮ್ಮ ಪೋಯಿ 249 ದಾದ ಪನ್ಪರವೆ. ಈ ಮತ ಅನುಭವ ಅಮಾರ ಪ್ರತೀತ ವಿಚಾರಿ ದುಃಖಿಯೇ ಯದಿ ಸಭಾ ವಿಪರೀತ. ನಾನವರ ಪನ್ಪೆ ಬೊಕ್ಕ ನಮ್ಮ ರಿಪೀಟ್ ಮನ್ಪು ಈ ಶ್ಲೋಕನ. ಈ ಮತ ಅನುಭವ ಅಮಾರ ಪ್ರತೀತ ವಿಚಾರಿ ದೇಖಿಯೇ ಯದಿ ಸಭಾ ವಿಪರೀತ. ಮಾತೆಲ್ಲ ಶ್ಲೋಕ ಪಲ್ಲೆವೆ ಮಾತೆಲ್ಲ ಅನ್ಬಿಟ್ ಮನ್ಪೆ. ಹರೇ ಕೃಷ್ಣ. ಅನುಭವ ಅಮಾರ ಈ ಮತ ಅನುಭವ ಅಮಾರ ಪ್ರತೀತ ವಿಚಾರಿ ದೇಖಿಯೇ ಯದಿ ಸಭಾ ವಿಪರೀತ. ಈ ಮತ ಇಂಚ ಅನುಭವ ವಾತ್ಸಲ್ಯ ಭಾವಲು ಅಮಾರ ಎನ್ನ ಪ್ರತೀತ ಅರ್ಥ ಮಂತೊನೊಲಿ ವಿಚಾರಿ ಪರಿಶೀಲನೆ ದೇಖಿಯೇ ತೂಪೆ ಯದಿ ಆಂಡ ಸಭಾ ಪ್ರತಿಯೊಂಜಿಲ ವಿಪರೀತ ವಿರುದ್ಧ. ಅಂಚದ ಇಂಚ ಶ್ರೀಮತಿ ರಾಧಾರಾಣಿನ ಬಗೆತ ಎನ್ನ ವಾತ್ಸಲ್ಯ ಪೂರಿತ ಭಾವನೆಯಲ್ಲಿ ಅರ್ಥ ಮಂತೊನೊಲಿ. ಆಂಡ ವಿಶ್ಲೇಷಣೆ ಮಂತದ ತೂನಗ ಅವು ವೈರುಧ್ಯಲೆರ್ದು ಕೂಡ್ನ ಪಡೆದು ಎಂಕ್ ತೋಜುಂಡು. ವಿಪರೀತ ವಿರುದ್ಧವಾಯಿನ ಪಡೆದು ಎಂಕ್ ತೋಜುಂಡು. ಐನ್ ಪೂರ ವರ್ಣನೆ ಮನ್ಪೇರು ಐನ್ ನಮ್ಮ ನೆಕ್ಸ್ಟ್ ಶ್ಲೋಕದ ತುಲೆ ಶ್ಲೋಕ 205 ದಾದ ಪನ್ಪೇರವೆ. ರಾಧರ ದರ್ಶನೆ ಮೋರ ಜುಡಾಯ ನಯನ ಅಮಾರ ದರ್ಶನೆ ರಾಧಾ ಸುಖೆ ಆಗೇಯಾನ. ನಾನವರ ಪನ್ಪೆ ಬೊಕ್ಕ ರಿಪೀಟ್ ಮನ್ಪುಗ. ರಾಧರ ದರ್ಶನೆ ಮೋರ ಜುಡಾಯ ನಯನ ಅಮಾರ ದರ್ಶನೆ ರಾಧಾ ಸುಖೆ ಆಗೇಯಾನ. ಮಾತೆಲ್ಲ ಶ್ಲೋಕ ಪಲ್ಲೆವೆ. ಹರೇ ಕೃಷ್ಣ. ರಾಧಾ
ರಾಧಾರ ದರ್ಶನೆ ಮೋರ ಜುಡಾಯ ನಯನ ಅಮಾರ ದರ್ಶನೆ ರಾಧಾ ಸುಖೆ ಆಗೇಯಾನ. ರಾಧಾರ ಶ್ರೀಮತಿ ರಾಧಾರಾಣಿನ ದರ್ಶನೆ ತೂಪು ನೆಡ್ದು ಮೋರ ಎನ್ನ ಜುಡಾಯ ತೃಪ್ತಿ ಪಡುವೆ. ನಯನ ಕಣ್ಣುಲು ಅಮಾರ ಎನನ ದರ್ಶನೆ ತೂಪು ನೆಡ್ದು ರಾಧಾ ಶ್ರೀಮತಿ ರಾಧಾರಾಣಿನ ಸುಖೆ ಅಮಿತ ಹರ್ಷರ್ದ್ ಆಗೇಯಾನ ಪಂಡ ಮಸ್ತ್ ದುಂಬುಪೋದು ಅಂಚದ ಸ್ವಲ್ಪ ಭಗವಂತ ಪನ್ನೊಂದು ಲೇರು ಯಾನ ಶ್ರೀಮತಿ ರಾಧಾರಾಣಿನ ತೂನಗ ಎನ್ನ ಕನ್ನ ಸಂಪೂರ್ಣವಾದ ತೃಪ್ತಾಪುಂಡು. ಆಂಡ ಎನನ ತೂನಗ ಶ್ರೀಮತಿ ರಾಧಾರಾಣಿನ ತೃಪ್ತ ಭಾವನೆ ನನಲ ಒಂಜಿ ಪಜ್ಜೆ ದುಂಬುಪೋತೇರು ಪಂಡ ಪಂಡ ಮುಲ್ಪ ತಿರುಪಾವನ ಎಂಚಿನ ಪಂಡ ಪಂಡ ರಾಧಾರಾಣಿಗ ಪಂಡ ಭಗವಂತನ ಸೇವೆ ಮನ್ಪುನೆ ಪಂಡ ಭಗವಂತನೇ ಶಕ್ತಿ ಯಾರು ಆಂಡಾರಿಗೆ ಈತ ಆನಂದ ತಿಕ್ಕೊಂಡು ಪಂಡ ಭಕ್ತಿ ಮನ್ಪುನೇಟ್ ನಮಕ್ ಈತ ಆನಂದ ತಿಕ್ಕೊಂಡು ಇನ್ನು ವಿವರಿಸವೆ ಅವೇ ಚೈತನ್ಯ ಮಹಾಪ್ರಭು ಆ ಮೂಡುಡೆ ಬೈದನೆ ಭಕ್ತಿದ ಇದೇನು ಅರ್ಥ ಮಂತೋನೆ ಅಂಚ ನಮಲ ಅಂಚೆನೆ ನಮಕಿತ್ತೆ ಮಸ್ತ್ ಅದೇ ನಮಕ್ ಒಂಜಿ ಎಂಚಿನ ಪಂಡ ಒಂಜಿ ಅಪೂರ್ಣತೆದ ಹರೇ ಕೃಷ್ಣ. ಓಕೆ ಇತ್ತಕ್ಕೇನುಂಡತೆ ಮಾತಾಡಿಲ್ಲ. ಹರೇ ಕೃಷ್ಣವೇ ನೆಟ್ವರ್ಕ್ ಪೋಂಡು. ಹರೇ ಕೃಷ್ಣ ಅಂಚದ ನಮಕ್ ದಾದಾಪುಂಡು ಮುಲ್ಪ ಅಪರಿಪೂರ್ಣತೆದ ಅನುಭವ ಆಪುಂಡು. ಅದೇ ಸಮಥಿಂಗ್ ಇಸ್ ಮಿಸ್ಸಿಂಗ್ ದಾಯಪಂಡ ನಮಕ್ ಪ್ರಭುಪಾದ್ ಪನ್ಪೇರು ನಮಕ್ ದೇವರನ ಬಗ್ಗೆ ಗೊತ್ತುಜ್ಜಿ ನಮ್ಮ ಸಂಬಂಧ ನಮ್ಮ ಮರತ್ತು ಗುರ್ತ ದೇವರನೊಟ್ಟಿಗೆ ಅದೇ ಪನ್ಪೇರತೆ ಪದ್ಯಾಡು ತೇರಾ ಮೇರಾ ರಿಸ್ತಾ ಪುರಾಣ ಅದೇ ಆ ರಿಷ್ಟ ನಮ್ಮ ಮರತ್ತು ಗುರ್ತ ಅದೇ ಅರ್ಜುನಗ ನೆನೆಪಾಪು. ಭಗವದ್ಗೀತೆ ನಂಚೆ ನಮ್ ಭಗವದ್ಗೀತೆ ಕೇಂಡ ನಮಕ್ಲ ಗೊತ್ತಾಪು ಅದೇ ಅರ್ಜುನ ಲಾಸ್ಟ್ ಪನ್ಪೇರತೆ ಅಂಚದ್ ಭಗವಂತ ಈರ್ನ ಕೃಪೆ ಇಡ್ತು ಎನ್ನ ಸ್ಮೃತಿ ಎಂಕ್ ಪಿರಬತ್ತಂಡು ತ್ವತ್ ಪ್ರಸಾದಾತ್ ಮಯ ಅಚ್ಯುತ ಅಂಚದ್ ಈರ್ನ ಕೃಪೆ ಇಡ್ದು ಎನ್ನ ಎಂಕ್ ಸ್ಮೃತಿ ಇಂಗ್ ನೆನೆಪಾಂಡು ನಮ್ಮ ಸಂಬಂಧ ಎಂಚಿನ ಕರಿಷೆ ವಚನಂ ತವ ಇರು ಎಂಚಿನ ಪನ್ಪರಿ ಆನ ಅಂಚ ಮನ್ಪ ಅರ್ಜುನ ದುಂಬು ಅನ್ಪೇರು ಅಂಚದ್ ನಮ್ಮಲ ದೇವರನ ಸಂಬಂಧ ಎಂಚಿನ ಅವು ಶಾಶ್ವತವಾಗಿ ಅದೇ ಅವು ಶಾಶ್ವತವಾಯಿನ ಅಂಚದ ಇನ್ ನಮ್ಮ ಮರತ್ತ ನೆಡ್ದವರ ನಮ್ಮ ಮುಲ್ಪ ಅನಾಥ ಅದು ಬದುಕು ತುಲೆ ನಮ್ಮ ಅನಾಥ ದೇವರೇನ ಏರು ಮರತ್ತದೇರು ಉಂಡತೆ ಅಕ್ಲ ಅನಾಥ ದೇವರನೊಟ್ಟಿಗೆ ಏರು ಸಂಬಂಧ ಸ್ಥಾಪನೆ ಮಂತೀರ ಅಕ್ಲ ಸನಾಥ ಅಂಚ ನಮಗ ಡಿಸೈಡ್ ಮನ್ಪು ನಮ್ಮ ಅನಾಥ ಅವಡ ಸನಾಥ ಅವಡ ಹೆಚ್ಚಿನ ಅಕ್ಲ ಅನಾಥೇರೆ ಅದೇ ಇತ್ತೆ ಬೇತೆ ಏತೆ ಸಂಬಂಧ ಪೂರ ಸಂಬಂಧ ಎಂಚಿನ ಮಲ್ಲಿಗೆ ಮೃತ್ಯುಡು ಪೂರ ಡೆತ್ ಝೀರೋ ಮಂತ್ ಡೆತ್ ಪೂರ ಝೀರೋ ಆಪುಣಿ ಏತ್ ಮಲ್ಲ ಸಂಬಂಧ ಪೂರ ಕರ್ಮ ಮೇಟ್ಸ್ ಅದೇ ಕೆಲವರೇನು ಸೋಲ್ ಮೇಟ್ಸ್ ಅಂತ ಪಂಡು ಕರ್ಮ ಮೇಟ್ಸ್ ನಾಲೆಜ್ಜಿ ಅವೇ ಕರ್ಮದೊಟ್ಟಿಗೆ ಬರ್ತೇರೆ ಸೀದಾ ಕರ್ಮದೊಟ್ಟಿಗೆ ಹೋಗ್ತಾರೆ ಓಲೊಪ್ಪುಜಿ ನೆಕ್ಸ್ಟ್ ಜನ್ಮ ಅದೇ ನೆಕ್ಸ್ಟ್ ಜನ್ಮ ಏರ ಅದೊಂದು ಮಲ್ಲ ಅಜ್ಞಾನಿ ಭೌತಿಕ ಜಗತ್ತಡು ಪಂಡಂದು ಇತ್ತೆ ಸಾಮಾನ್ಯ ಜನಕ್ಕೆ ಪಂಡ ಆಪುಜಿ ಅದೇ ಅಕ್ಲೆಗ ಅರ್ಥ ಪಂಡ ಅಕ್ಲ ಅಂಚಿನ ಲೆವೆಲ್ ಡುಲ್ಲೇರ್ ಲೋವೆಸ್ಟ್ ಲೆವೆಲ್ ಅದೇ ಅಣ್ಣ ಭಕ್ತರ ಆಯ್ನಕ್ಲ ಅರ್ಥ ಮಂತು ಮೇರಿದೆ ಅದೇ ಅಂಚ ನಮ್ಮ ಇದನ್ನ ಅರ್ಥ ಮಂತು ನೋಡು ತೆರಿಯೋ ನೋಡು ದಾಯಪಂಡ ನಮ್ಮ ಓಲೈಜಿ ಮುಲ್ಪ ಅದೇ ನಮ್ಮ ಒಂಜಿ ಎಂಚಿನ ಅಜ್ಞಾನ ಗೂರ್ಬತ್ತುಲೆ ಒಂತೆ ವರ್ಷಕ್ಕೆ ದುಂಬು ನಮ್ ಪುಟ್ಟದ್ ಬನ್ನಾಗ ಏರ್ ನಮ್ಮ ಒಟ್ಟಿಗೆ ಬೈದೇರ ಏರ್ಲ ಇತ್ತಾರ ಅದೇ ಬಣ್ಣಗಲ ಒರಿಯೆ ನಮ್ಮ ಪೋಣಗಲ ಒರಿಯೆ 4 ದಿನತ್ತ ನಾಟಕ ದಾಸರು ಭಜನೆ ಪಂಡ ಅಗಳ ಇರುಳ ಸಂಕೊಳೆ ಕೊನೆಯಲ್ಲಿ ಹೇಳು ಅಂಚದು 4 ದಿನದ ಜೀವನ ಐಟ್ ಯಾನ್ ಎನ್ನ ಪೂರ ಅಂಟದ ಉಡುಪ ನಮ್ ಇತ್ತನೇನು ಪೂರ ಅವೇ ಅಂಚದ್ ಅಣ್ಣ ನಮ್ಮ ಪಿದ ಹಿಡ್ದು ಇತ್ತನ ದಾಲ ಪ್ರಾಬ್ಲಮ್ ಇಜ್ಜಿ ಪಿದ ಹಿಡ್ದು ನಮ್ಮ ಒಟ್ಟಿಗೆ ಬೊಡೆದಿ ಉಪ್ಪಡು ಜೋಕ್ಲು ಉಪ್ಪಡು ಪಪ್ಪ ಅಮ್ಮ ಉಪ್ಪಡು ನೋ ಪ್ರಾಬ್ಲಮ್ ಅಣ್ಣ ನಮ್ಮ ಉಳ ಹಿಡ್ದು ಒಯ್ಲ್ನ ಅಂಟವನೇರ ಬನ್ನಿ
ಉಲಾಯ್ದು ಇಟ್ಲ ನಮಗ್ ಓವರ್ ಅಟ್ಯಾಚ್ಮೆಂಟ್ ಉಪ್ಪರೆ ಬಲ್ಲಿ ತುಲೆ ಉಲಾಯ್ದು ಬುಡುಪುನೆ ಇಂಪಾರ್ಟೆಂಟ್ ಭಗವದ್ಗೀತಾಡ್ ಕೃಷ್ಣ ಐನೇ ಪನ್ಪೇರು ಮೂಜಿನ ಅಧ್ಯಾಯ ಪಿದ ಹಿಡ್ದತ್ತು ಕೆಲವರ ಅಂಚ ಪಿದ ಹಿಡ್ದು ಬುಡ್ದು ಪೋದು ಒಳ್ಳ ಹಿಮಾಲಯಡ್ ಕುಲ್ಲುದು ಬೊಕ ಬೊಡಿದಿ ಜೋಕುಲ ಬಗ್ಗೆನೇ ಯೋಚನೆ ಮಾಡ್ಬೇಕು ಇಂಚ ದಾಯ ಪನ್ಪುನೆ ಪನ್ಪೇರು ದೇವರು ಇಂಚಿನಕ್ಲೇನು ಮಿಥ್ಯಾಚಾರಿ ಅಂತ ಪನ್ಪೇರು ಕಪಟಿ ಇಂಚ ದಾಲ ಪ್ರಯೋಜನ ಇಜ್ಜಿ ನಿಜವಾದ ಬುಡಡೈನ ಹುಳ ಹಿಡ್ತಿಗೆ ಹುಳ ಹಿಡ್ದು ಇಲ್ಲ ಅಂಟವನೇರ ಬಂದು ಪಿದ ಹಿಡ್ದತ್ತು ಅದೇ ಹುಳ ಹಿಡ್ತು ಅದೇ ಸಾಧ್ಯ ಉಂಟು ಭಕ್ತಿಮಂತನ ಖಂಡಿತ ಸಾಧ್ಯ ಉಂಟು ಅವೇ ನಮ್ಮ ಮನಸ್ಸು ಯಾಪಲ ದೇವೇಡೊಪ್ಪು ನಮ್ಮ ಫ್ಯಾಮಿಲಿ ದೊಟ್ಟಿಗೆ ಇತ್ತಂಡಲ್ಲ ಅದೇ ಪಿದ ಹಿಡ್ದು ನಮ್ಮ ತೋಜು ಅಂಜದ್ ಪಣಂದು ದೇವೇರು ನಮಗ್ ಪೂರ ತರೀಕ ಪಂಡದು ಕೊರ್ಪನೆ ಭಗವದ್ಗೀತೆ ಭಾಗವತಂದ ಮೂಲಕ ಅದೇ ಮಲ್ಲ ಮಲ್ಲ ರಾಜೇರ್ನ ಕತೆ ತೋಪನ ಅಂಬರೀಷ್ ಮಹಾರಾಜರು ಅದೇ ಋತು ಮಲ್ಲ ಮಲ್ಲ ರಾಜೇರ್ನ ಕತೆ ಬರ್ಕೊಂಡು ಭಾಗವತಂಡು ಒಂಜಿಂದ ಪಾಕ ಬರ್ಪುನ ಇಟ್ಟು ಪೂರ ಕಲ್ಪ ಅಂಚದ್ ಮುಲ್ಪ ರಾಧಾರಾಣಿಗ್ ಕೃಷ್ಣನ ಸೇವೆ ಮನ್ಪುನೇರ್ದು ಭಕ್ತಿ ಮನ್ಪುನೇಡ್ ಮಸ್ತ್ ಆನಂದ ತಿಕ್ಕು ನಂಚದ್ ನೆಕ್ಸ್ಟ್ ನಮ್ಮ ಶ್ಲೋಕ 51 ತೂಕ ಇಟ್ಟು ದಾದ ಪನ್ಪೇರಂದವೆ ಒಂದೆರಡು ಶ್ಲೋಕ ತೂಕ ಬೊಕ್ಕ ಇನ್ನಿತ ಕ್ಲಾಸ್ ಬೊಕ್ಕ ಮಾತೆರ್ಲ ಸಂಡೇ ಅವೇ ಶ್ಲೋಕ ಕಲ್ತೊಂದು ಬಾಡು ಡೈಲಿ ಒಂದೊಂದು ಶ್ಲೋಕ ಕಲ್ಪನಮ್ಮ ಅದೇ ಉಪನಿಷತ್ ದೀತೆ ಕಥಾ ಉಪನಿಷತ್ ಚಾಲು ಉಂಟು ಅವೇ ಅಂಚ ನಮ್ಮ ಡೈಲಿ ಕಲ್ಪೋಡಿ ಪ್ರಯತ್ನ ಮನ್ಪೋಡು ಗೊತ್ತಾಯ್ಜಿಲ್ಲ ಮಲ್ಲ ಇಜ್ಜಿ ಕಲ್ಪ ಮರಪುಂಡು ಫಸ್ಟ್ ಮರಪುಂಡೆ ಒಂಜಿ ಮೂಜಿ ಐನ ಆಜಿ ಒಂಜಿ ವರ್ಷಲ ಮರಪು ಕಲ್ತನ ಬೊಕ್ಕ ಬೊಕ್ಕ ತುಲೆ ನಿಕ್ಲೆಗೆ ಗೊತ್ತಾಗು ಅಂದಿಯೇ ಫಸ್ಟ್ ದಾಲ ಗೊತ್ತಿಜ್ಜ ನಿಂಕ್ ಅದೇ ಬೊಕ್ಕ ಬೊಕ್ಕ ದೇವರ ಅನುಗ್ರಹ ಮನ್ಪೇರ್ ತೂಪೇರ್ ನಮ್ಮ ಏತ್ ಪ್ರಯತ್ನ ಮನ್ಪ ನಮ್ಮ ಏತ್ ಮೇಹನತ್ ಬರ್ಪ ದೇವರ್ ತೂಪೇರ್ ಅವೇ ಅಂಚ ನಮಕ್ ಪೂರ ಬರ್ಪುಂಡು ಅದೇ ಇದು ಬರ್ಪುಜಿ ಪನ್ಪುನ ಮಂಡೇರ್ದೇ ತೆತ್ತು ಪಾಡು ನಮ್ಗೆ ಬರ್ಪುಜಿ ಪನ್ಪುನೆ ಅದೇ ಭಗವಂತ ಉಳ್ಳೇ ಪೂರೆಲ್ಲ ಬರ್ಪುನೆ ಹಿಂಗೆ ನೆನಪುಲ ಕೊರ್ಪೇರು ಮಾತ ಕೊರ್ಪೇರು ದೇವರು ಅಂಚದ 251 ಶ್ಲೋಕ ತೂಕ ಪರಸ್ಪರ ವೇಣು ಗೀತೆ ಹರಯೇ ಚೇತನ ಮೋರ ಭ್ರಮೆ ತಮ ಲೇ ರೇ ಕರೆ ಆಲಿಂಗನ ನಾನವರ ಪನ್ಪೆ ಈ ಶ್ಲೋಕ ఒక ರಿಪೀಟ್ ಮನ್ಪ ಮಾತೆರ್ಲ ಪರಸ್ಪರ ವೇಣು ಗೀತೆ ಹರಯೇ ಚೇತನ ಮೋರ ಭ್ರಮೆ ತಮಾಲೆ ರೇ ಕರೆ ಆಲಿಂಗನ ಮಾತೆರ್ಲ ಶ್ಲೋಕ ಪಲ್ಲೆ ಹರೇ ಕೃಷ್ಣವೇ ಅಪರಸ್ಪರ ಪರಾವೇಣು ಗೀತೆ ಹರಯೇ ಚೇತನ ಮೋರ ಭ್ರಮೆ ತಮಾಲೆ ರೇ ಕರೆ ಆಲಿಂಗನ ಪರಸ್ಪರ ಉರಿಯನ ಎದುರು ಕೊಳಲ್ದ ಪದ್ಯ ಹರಯೇ ಆಕರ್ಷಿಸೌಂಡು ಚೇತನ ಚಿತ್ತನ ಮೋರ ಎನ್ನ ಭ್ರಮೆ ತಪ್ಪುಡು ತಮಾಲೇರೆ ತಮಾಲ ಪನ್ಪುನ ಪುದರ್ದ ಕಪ್ಪುದ ಮರ ತಮಾಲ ವೃಕ್ಷ ಅಂತ ಪನ್ಪೆ ಕರೆ ಮನ್ಪಲ್ ಆಲಿಂಗನ ಪಂಡ ಅರಾದ ಪತ್ತುನ ಅಂಚದ ಮುಲ್ಪ ಪನ್ನೊಂದುಲ್ಲೇರು ಬೆದಿರ್ದ ಮರ ನನೊಂಜಿ ಪಂಡ ಒಂಜೆನೊಂಜಿ ಉಜ್ಜುನ ಅದೇ ಬೆದಿರ್ದ ಮರ ನಮಗ್ ಗೊತ್ತುಂಡು ಕಾಡುದು ಅದೇ ಬೆದುರು ಘರ್ಷಣೆ ಆದ ಐಟು ತೂಪತ್ತುನು ನಮಕೇನ್ಮ ಕಾಡುದು ಉಜ್ಜಿನಾಗ ಪಿದೈ ಬರ್ಪುನ ಕೊಳಲ್ದ ನಾದದಂಚಿನ ಧ್ವನಿ ಅದೇ ಅಪ್ಪಗೊಂಜಿ ಒಂಜಿ ಧ್ವನಿ ಬರ್ಪುಣತೆ ಬೆದುರು ಇತ್ತೆದ ಓಲು ತಿಕ್ಕೊಂಡು ಅಂಚೆ ದುಂಬುದ ಕಾಲಡ್ ಮತ್ತ ಗಾಲಿ ಬಣ್ಣಗ ಕಾಡಡ್ ಮತ್ತ ಬೆದುರು ಹಾಕದು ಒರೆಸು ಒಂಜಿ ಸೌಂಡ್ ಬರುಂತು ಕೊಳಲ್ದ ಲೆಕ್ಕ ಅದೇ ಏರ್ ಮತ್ತ ಕೇಂದರು ಈ ಇಲ್ಲೋಪುನ ಕೇಂದ್ರ ಇತ್ತೆ ಒಲ್ಲ ತಿಕ್ಕೋಸಿ ಅಂಚದ ಸೌಂಡ್ ಬರ್ಪುಂಡು ಬೆದುರು ಒಂಜಿ ಒರೆಸು ಹರೇ ಕೃಷ್ಣ ಮಮತಾ ಮಾತಾಜಿ ಕೇಂದ್ರ ಹರೇ ಕೃಷ್ಣ ಮಾತಾಜಿ ಅಂಚದ
ಬೆದುರ್ದ ಮರ ಒಂಜೇನೊಂಜಿ ಉಜ್ಜಿನಾಗ ಪಿದಡುನ ಕೊಳಲ್ದ ನಾದದಂಚಿನ ಧ್ವನಿ ಐಕೆ ವೇಣುಗೀತೆ ಅಂತ ಅನ್ಪೇರ್. ಅದೇ ಭಾಗವತಡ್ ಬರ್ಪುಣು, ವಾಸ್ಕಂದಡ್ ಬರ್ಪುಣು ವೇಣುಗೀತೆ ಎರೆ ಗೊತ್ತುಂಡು ಮಾತೆಲ್ಲ ಗೊತ್ತುಕೊಡು ಬೇತೆ ಬೇತೆ ಗೀತೆ ಬರ್ಪುಣತೆ ಮುರಣಿ ಪಂಡಿತ್ತೆ. ಎರೆ ಗೊತ್ತುಂಡು ವೇಣುಗೀತೆ ವಾಸ್ಕಂದ 10ನೇ ಸ್ಕಂದ ವಾ ಅಧ್ಯಾಯ ಗೊತ್ತುಂಡು ಎರೆಗಾಲ್ನ ಅಧ್ಯಾಯ ಗೊತ್ತಿತ್ತು ನಕ್ಲು ವೇಣುಗೀತೆ ವಾ ಚಾಪ್ಟರ್ ಬರ್ಪುಂಡು. ವೇಣುಗೀತೆ ಗೋಪಿಗೀತೆ ಮತ್ತೆ ಕೈತಲ್ದೇ ಬರ್ಪುಂಡು. 21 ಅದೇ 21ನೇ ಅಧ್ಯಾಯ ವೇಣುಗೀತೆ, 31ನೇ ಅಧ್ಯಾಯ ಗೋಪಿಗೀತೆ ಭಾಗವತಂಡು. ಅದೇ 10ನೇ ಸ್ಕಂದ ಅಂಚದ ಆ ಕೊಳಲ್ ನಾದದಂಚಿನ ದನಿ ರಾಧಾರಾಣಿನ ಮನಸ್ಸನ್ನು ಕಂಡುಂಡು. ದಾಯಪಂಡ ಆ ಸೌಂಡು ಎನ್ನ ಕೊಳಲ್ದ ದನಿ ಪಂಡದೆ ಆರು ಮೋಸಪೋಪೆರಿಗೆ. ಕೃಷ್ಣನ ಕೊಳಲ್ದ ಸೌಂಡು ಪಂಡದೆ ಆರು ಮೋಸಪೋಪೆರಿಗೆ. ಆತೆ ಅತ್ತಂದೆ ಯಾನೇ ಪಂಡದ ಭ್ರಮಿಸದಾರ ತಮಾಲ ವೃಕ್ಷ ಒಂಜೇನ ಅರಾಧ ಪತ್ತೇರಿಗೆ. ತಮಾಲ ಪಂಡ ಕೃಷ್ಣನ ಕಲರ್ ತಮಾಲದ ಕಲರ್ ತಮಾಲ ವರ್ಣಂ ಸುಹಿತಾವತಾರಂ. ಇದನ್ ಪದ್ಮ ಪುರಾಣಲ ಪಂಪು ಭಗವಂತನ ಪಣ ನೀಲ ಮೇಘ ಶ್ಯಾಮ ವರ್ಣ, ಅದೇ ಪಣ ನೀಲ ವರ್ಣ, ಅದೇ ಮುಗಲ್ದ ಬಣ್ಣ. ಅಂಚದ ಒಂಜಿ ಶ್ಲೋಕ ತೂಕವೇ ಲಾಸ್ಟ್ ಶ್ಲೋಕ ಇನ್ನಿತ ಕ್ಲಾಸ್ ಒಂಜಿ ಶ್ಲೋಕ ಪನ್ಪೆಯನ್ನು 2 ಸರಿ ಪನ್ಪೆ ದಾದ ಪನ್ನೊಂದುಲೆ. ಕೃಷ್ಣ ಆಲಿಂಗನ ಪಾಯಿನು ಜನಮ ಸಫಲೆ, ಕೃಷ್ಣ ಸುಖೆ ಮಗ್ನ ರಹೆ ವೃಕ್ಷ ಕರಿ ಕೋಲೆ. ನಾನು ಪನ್ಪೆ ಬೊಕನ ರಿಪೀಟ್ ಮನ್ಪುಗ. ಕೃಷ್ಣ ಆಲಿಂಗನ ಪಾಯಿನು ಜನಮ ಸಫಲೆ, ಕೃಷ್ಣ ಸುಖೆ ಮಗ್ನ ರಹೆ ವೃಕ್ಷ ಕರಿ ಕೋಲೆ. ಮಾತೆಲ್ಲ ಶ್ಲೋಕ ಪಲ್ಲೆವೆ. ಹರೇ ಕೃಷ್ಣ. ಕೃಷ್ಣ ಸಫಲೆ ಕರಿ ಕೋರೆ ಕೃಷ್ಣ ಆಲಿಂಗನ ಪಾಯಿನು ಜನಮ ಸಫಲೆ, ಕೃಷ್ಣ ಸುಖೆ ಮಗ್ನ ರಹೆ ವೃಕ್ಷ ಕರಿ ಕೋಲೆ. ಕೃಷ್ಣ ಪ್ರಭು ಕೃಷ್ಣನ ಆಲಿಂಗನ ಪಣ ಅರಾಧ ಪತ್ತುನ ಪಾಯಿನು ಯಾನು ಗಲಿಸದೆ. ಪಣ ರಾಧಾರಾಣಿ ಯೋಚನೆ ಕೃಷ್ಣನ ಅರಾಧ ಪತ್ತದೆ. ಜನಮ ಸಫಲೆ ಯಾನು ಪುಟ್ಟನವು ಸಾರ್ಥಕ. ಕೃಷ್ಣ ಸುಖೆ ಕೃಷ್ಣನ ಸಂತೋಷ ಪಡಿಸವನ ವಿಚಾರಡ ಮಗ್ನ ತಲ್ಲೀನತೆ ರಹೆ ಅರೆಗುಂಡು ಪಣ ರೈಟ್ ತೊಡಗುದುಲ್ಲೇರ ಪಣ ರಾಧಾರಾಣಿ ಆಪಲ ಇಂಚೆ ಅನ ಕೃಷ್ಣನ ಖುಷಿ ಮನ್ಪುನ ಐಟೆ ಅರ್ ತೊಡಗುದು ವೃಕ್ಷ ಮರ ಕರಿ ದೆತ್ತೊಂದು ಕೋಲೆ ಅಂಚದ ತೊಡೆತ ಮಿತ್ತು ಅಂಚದ ಮುಲ್ಪ ಅನ್ನೊಂದುಲೇರಿ ಶ್ಲೋಕಡ ಶ್ರೀಕೃಷ್ಣನ ಅಪ್ಪುಗೆನ ಯಾನ ಗಲಿಸದೆ ಯಾನ ಕೃಷ್ಣನ ಅರಾದು ಪತ್ತದೆ ಇತ್ತೆ ಎನ್ನ ಜನ್ಮ ಸಾರ್ಥಕ ಪಣ ರೇಂಚಿ ಎನ್ನುನೆ ಪಂಡ ಈ ಓ ಮರಣ ಅರಾದು ಪತ್ತುನೆ ತಮಾಲ ತಮಾಲ ವೃಕ್ಷದ ಪಣ ಪಣ ಐಟೆ ಪಂಡ ನೆಕ್ ದುಂಬುದ ಶ್ಲೋಕದ ಕಂಟಿನ್ಯೂಷನ್ ದಾಯ ಪಂಡ ತುಲೆ ನೆಟ್ ಪಂಡೇರ್ ಪಣ ಕಾಡಿಡ್ ದಾದಾಪುಂಡು ಬೆದ್ರು ಉಜ್ಜಿನಾಗ ಕೊಳಲ್ದಂಚಿನ ಸೌಂಡ್ ಬರ್ಪುಂಡು. ಅದೇ ಕೆಲವರು ತೂದುಪ್ಪರ ಅಂಚದ ಇದೇನ ಏರು ಮಮತಾ ಮಾತಾಜಿ ಪಂಡೇರ ಆರ್ ಕೇಂದರಿಗೆ ಅಲ್ಲ ಕೇಂದ್ರ ಎಲ್ಲಿ ಒಪ್ಪುನಾಗ ಅಂಚದ ಆ ಕೊಳಲ್ದಂಚಿನ ಸೌಂಡು ಅವು ದಾದ ಮನ್ಪುಂಡು ರಾಧಾರಾಣಿನ ಮನಸ್ಸನ್ನು ಕಂಡು ಪಂಡ ರಾಧಾರಾಣಿ ಎನ್ನುವರು ಒಂದು ಕೃಷ್ಣನನೇ ಸೌಂಡು ಅಂಚದ ಆ ದನಿತಂಚಿನ ಆರ್ ಮೋಸ ಪೋದು ಆತೆ ಅತ್ತಂದೆ ಪಂಡ ಆರೇ ಪಂಡದು ಭ್ರಮಿಸದ ಆರ ತಮಾಲ ವೃಕ್ಷನ ಅರಾದು ಪತ್ತುವೆ
ಅವೆ ಐತ ಕಂಟಿನ್ಯೂಷನ್ ಎಂದು ಅಂಚದ ಇತ್ತೆನ ಶ್ರೀಕೃಷ್ಣನ ಅಪ್ಪುಗೇನು ಗಳಿಸದೆ ಇತ್ತೆನ ಜನ್ಮ ಸಾರ್ಥಕಾಂಡ್ ಪಂಡದ ಆಲೋಚಿಸವೇರು ಇಂಚ ಇನ್ನೊಂದು ಮರನ್ ತನ್ನ ಬಾಹುಲೆ ಅದೇ ಬಾಹು ಪಂಡ ಭುಜರ್ದ ರಾಧೆ ಕೃಷ್ಣನ ಸಂತೋಷ ಪಡಿಸವನೆಟೆ ತಲ್ಲಿನಾದುಪ್ಪೆರು ಐನು ಸ್ವಲ್ಪ ಪಂತರವೇ. ಹರೇ ಕೃಷ್ಣ. ಬಾಕಿ ವಿಷಯ ನಮ್ಮ ನೆಕ್ಸ್ಟ್ ಕ್ಲಾಸ್ ನಮ್ಮ ತೂಕ ಇತ್ತನ ಮಾತೆಲ್ಲ ಸೇರ್ದ ಒಂಜಿ ಮಾಲೆ ಹರೇ ಕೃಷ್ಣ ಮಹಾಮಂತ್ರ ಜಪ ಮನ್ಪುಗವೇ.